ಪಿಲಿಯ ಕರಡಿ ಏಸಪಾರ್ದು ನಲಿಪು ನಲ್ಚಿ ಪರ್ಪತೋಲ ಪಿಲಿಯ ಕರಡಿ ಏಸಪಾರ್ದು ನಲಿಪು ನಲ್ಚಿ ಪರ್ಪತೋಲ. ನಮಸ್ಕಾರ ನಮಸ್ಕಾರ. ಗೋಡೆಗೆ ಹಾಕುವುದು ಸುಣ್ಣಂದಾನೆ ಅನ್ಪುಣೆ. ಓ ಮಂಡೆಗೆ ಮಂಡೆಗೆ ಮೆತ್ತವು. ಕಡೆಯಕ್ಕೆ ಇಂಚತ್ತಿನ ಬೇಡಿ ಟಕ್ಕಾದ ಡುಮ್ಮ ಅನ್ನಕ ಕುತ್ತಾವಡು ಗೊತ್ತಾ? ಡುಮ್ಮ ಪುಜಿ ಟಕ್ ಮಲ್ಪುವೆ ಅವು ಪರ ಬೇಡಿ ಅತ್ತ ಅತ್ ಪಕ್ಕ ಡುಮ್ಮ ಪುಜಿ ಈರೆಗ್ ಓವುಲ ಸರಿ ಮುರಾಣಿ ಬಲ್ಲಾಲ್ ಬಾಗ ತಗಲುಂಟು ಬೋತೆ ಅಪಗ ದಾಲಂತು ಯಾರು ಯಾರು ನಂದೆ ಮೇರೆ ಒಂಜಿ ಒಂಜಿ ಸುಧಾರಿಸ್ಲಿ ಈ ಈ ಮುಕ್ಕನ ಪದಂಗಡ್ದ ನಿನ್ನ ಅಮ್ಮ ಟಪೋ தானே ಎಡ್ಡೆ ಏರಿಯಾ ಏನ ಯುವ ಏರಿಯಾ ಎನ್ನನ ಪುಗದಿ ಪೆತ್ತ. ಅಷ್ಟಮಿದ ದಿನ ಮಾರ್ನಿಮಿದ ದಿನ ಅಷ್ಟಮಿ ಒಂದು ಆಟ ಎಂಚಿನ ಯಕ್ಷಗಾನನ ಎಂಚಿನ ಪಿಲಿಯ ಎನ್ನ ಎಂಕಿ ಈ ಖುಷಿಯಾಯಿನ ನಿಕಲ್ನ ತಂಡೋಡು ಇಂಬಿಯಾಗ ಮಾರ ಆಗ ಬೊಟ್ಟು ನಂಗೆ ಓಲಾಪನ ಆಗ ಬೊಟ್ಟು ಆಯೆ ತುಲಿ ಆ ಇಪ್ಪುಲ್ನೆ ಎಂಕಲ್ನ ತಂಡ ಯಾ ಇಂಕ್ಲ ಪೋನಗ ಬಣ್ಣಗಳ ಎಂಕಲ್ನ ತಂಡ ಆಗ ಪರಿಯರ್ಲ ತಂಡ ಅಂಚ ಮಾತ ತಂಡ ತಂಡೋಡೆ ಪುನಃ. ತುಳುನಾಡ್ದು ಇಂಚಿನ ರಂಗ ಪಾಡ್ದು ಏರು ಮಾತ ವೇಷ ಮಲ್ತದು ಎಡ್ಡೆ ಮನಸ್ಸು ದೀದು ಒರಿಯನ ಬಾಲೆನ ಒರಿ ಪೋಡು ಒರಿಯನ ಇಲ್ಲನ ಒರಿ ಪೋಡು ಬಂಡದು ಬಾರಿ ಬಂಗ ಬತ್ತದು ಇಂಚಿನ ಬಂಗ ಬರೊಂದುಲ್ಲೆರ ಅಕ್ಲೆಗೆ ಮಾತರೆಗಳ ಎನ್ನ ಸಾವಿರ ತೊಂಜಿ ಸೊಲ್ಮೇಲನ್ನ ಪರ್ಪೋದ ಪೊರ್ತುಡು ಉರ್ಪೋದ ಮಾಲೇಡು ಜಿಲ್ದಿನ ರಂಗ ತೂಲೆಯೇ. Yaksha Tilike. This program is sponsored by Gold Winner Refined Sunflower Oil. Powered by M. Sanjeev Shetty Silks and Readymades, MG Road, Mangalore, Main Road, Puttur. Co-sponsored by Atmashakti Vividodesha Sahakari Sangha Niyamita, Mangaluru. SL Sheet Jewelers and Diamond House, Mangaluru. Agri Enterprises, Electronics and Furnitures. And Rohan Corporation, Rohan City, Vijay, Mangalore. ವಿಘ್ನೋವಗ ಪುಲಿ ಸ್ವಾಮಿ ಭಗ್ನನು ಮುಗಿ ಪುಲಿ ಸ್ವಾಮಿ ವಿಘ್ನೋವಗ ಪುಲಿ ಸ್ವಾಮಿ ಭಗ್ನನು ಮುಗಿ ಪುಲಿ ಸ್ವಾಮಿ ಪಂಡಸಾಲಿ ಜ್ಞಾನದ ಈರೆ ವಿನಾಯಕೆ ಪಂಡಸಾಲಿ ಜ್ಞಾನದ ಈರೆ ವಿನಾಯಕೆ ಮುಕ್ತಿನ ಕೊರುಲೆ ಸ್ವಾಮಿ ಬಗೆ ಬಗೆ ತಬಂಗ ಹಲ ಕೆಲವು ದುಃಖ ಬಗೆ ಬಗೆ ತಬಂಗ ಹಲ ಕೆಲವು ದುಃಖ ಮಿತಿ ಮೀರಡೆ ಮುಗಿಪಿ ವಿಘ್ನನುವಗ ಪುಲಿ ಸ್ವಾಮಿ ಹೀಗೆ ಭಗ್ನನು ಮುಗಿ ಪುಲಿ ಸ್ವಾಮಿ ವಿಘ್ನನುವಗ ಪುಲಿ ಸ್ವಾಮಿ ಭಗ್ನನು ಮುಗಿ ಪುಲಿ ಸ್ವಾಮಿ ಭಗ್ನನು ಮುಗಿ ಪುಲಿ ಸ್ವಾಮಿ. ತುಳುವೇರೆ ಮಳ್ಳಡು ಬಲತೋಜಿ ಗೊಪ್ಪುಡು ಪಿಲಿತೋಜಿ ರಂಗ ತೂಲೆಯೇ ತುಳುವೇರೆ ಮಳ್ಳಡು ಬಲತೋಜಿ ಗೊಪ್ಪು ಪರ್ಬೋದ ಪೊರ್ತುಡು ಪುರ್ಪೋದ ಮಾಲಿಡು ಜಿಂಜಿನ ರಂಗ ತುಲೆ ಪರ್ಪೋದ ಪೊರ್ತುಡು ಪುರ್ಪೋದ ಮಾಲೇಡು ಜಿಲ್ಜಿನ ರಂಗ ತುಲೆ ಪಿಲಿಯ ಕರಡಿ ಏಸಪಾರ್ದು ನಲಿಪು ನಲ್ಚಿ ಪರ್ಬತೋಲ ಪಿಲಿಯ ಕರಡಿ ಏಸಪಾರ್ದು ನಲಿಪು ನಲ್ಚಿ ಪರ್ಬತೋಲ ಕಲಕು ಜಪ್ಪು ರಂಗು ತೂಲ ಬಲಕು ತುಳುವ ಮಣ್ಣು ತೂಲ ಕಲಕು ಜಪ್ಪು ರಂಗು ತೂಲ ಬಲಕು ತುಳುವ ಮಣ್ಣು ತೂಲ ಮಾಲೆ ಮಾಲೆ ಪಣವು ತೂಲ ನಲಿಪುಗ ನಮ ಪಿಲಿ ನಲಿಪುಗ ನಲಿಪುಗ ಪಿಲಿ ನಲಿಪುಗ ಬಾರಿ ಖುಷಿ ಅವನಿ ಉಲ್ಲತ್ತ ಇಂಜಿ ಒಂಜಿ ಹೊಸಬೆ ನಮ್ಮೊಟ್ಟಿಗೆ ಈ ಸರ್ತಿ ಎಂಕಲ್ನ ಮಂಡ ಎಂಕಲ್ನ ದುಂಬುದ ಟಾಸೆದ ಜನ ಅಂಬಿಯ ಆರು ಬುಕ್ಕಾರು ಬೇತೆ ತಂಡದೊಟ್ಟು ಆರು ಬಂಡೆ ಎಂಕಲ 3000 ಕೊರ್ಪೆದ ದಿನಕ್ಕೂ ಯಾರು ಜಿನ್ ಐನು ಕೊರ್ಜಿನಿ ಜಗದೀಶ್ ನಮಗೆ ಅಂದಿ ಅಂದಿ ಅಮ್ಮೇರು ಬಾರಿ ಎಡ್ಡೆ ಜನ ಅಂದಿ ಅಮ್ಮೇರು ಎಡ್ಡೆ ಜನ ಅಮ್ಮೇರು ಎಡ್ಡೆ ಜನ ಮಗಕ್ಕೆ ದುಡ್ಡು ಒರಿಜಿನ ಬಕ್ಕ ಈ ಅಂಚಿನ ಸುಧಾರಿಪಿ ಬಾತೆ ವಿಷಯದಲ್ಲದಿ ಎಂಕ್ಲ ಪಂಡ ಅಷ್ಟೇ ಬರ್ತೇನೆ ಎಂಕ್ಲ ಒಂಜಿನ ಮಾತು ಎಣ್ಣನೆ ಒಂದು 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 ಮಾತು ಎಣ್ಣನೆ ಅಂಚೆ ಅದು ಎಂಕ್ಲ ಒಂದು ಒಂಜಿಯೇ ಕುಂಟು ಮತ ಮಂಡೆ ಮತ ಎಣ್ಣವೆ ಇಂಬೆ ಬುಕ್ಕ ಎಣ್ಣ ಸಿದ್ಧ ಮೇರ್ ನಮಗೆ ಅವತ್ತು ಅವ ಬಣ್ಣ ಬಾರ್ದು ಅವ ಬಣ್ಣ ಬಣ್ಣ ಮತ್ತೆ ತಿಕ್ಕು ಜೇತಿ ಅವ ಕುಂಕುಮ ಕಾಯಿ ನಾಡಿಗೆ ಕಲತ್ತದಿ ಇತ್ತು ಪೂಜೆ ಮಾಡ್ತ ಅಂಚ ಇಂಬೆ ಒಂದು ಟಾಸೆ ನಮ್ಮ ಹೊಸತ್ತು ಜನ ಎಂಕ್ಲ ವಿಷಯದ ಗೊತ್ತು ನಾನು ಇತ್ತೆ ಎಂಕ್ಲ ಅಷ್ಟೇಮಿ ಬೊಕ್ಕ ಚೌತಿ ಬೊಕ್ಕ ಮಾರ್ನೇಮಿ ಇಂಚ ಮತ್ತೆ ಎಂಕ್ಲ ಒಂಜಿ ಏಸದ ಒಂಜಿ ತಂಡ ಐಟೆ ಮತ್ತೆ ತಿಕ್ಕನೇನಿ ಎಂಕ್ಲ ಮಂತ ಪಟ್ಟೊಂದು ಪೋಪುನೆ ಎಲ್ಲೆಲ್ಲಡೆ ಮತ್ತೆ ಇಂಚ ಮತ್ತೆ ಪೋಂದು ಉಪ್ಪುನೆ ಅಂಚ ಹಿಂದುತ್ತೆ ಅಷ್ಟೇಮಿದತ್ತ ಅಷ್ಟೇಮಿದಾನೆ ಮೂಜಿ ದಿನ ಪಾಡುವ ಎಂಕ್ಲ ಅಷ್ಟೇಮಿ ಮೂಜಿ ದಿನ ದಿನಾಲ ಪಾಡುವ ಒಂದು ಒಳ್ಳೆ ಬಲ್ಪುಗೆ ಅಂಚ ಐದು ಬೊಕ್ಕ ಅಷ್ಟೇಮಿದಪ್ಪ ಒಂಜಿ 5 ದಿನ ಪಾಡುವ ಅಷ್ಟೇಮಿ ಬೊಕ್ಕ ಮಾರನೇ ಅಷ್ಟೇಮಿದಾನೆ 3 ದಿನ ಪಾಡುವ ಚೌತಿದಪ್ಪ 5 ದಿನ ಪಾಡುವ ಐದು ಬೊಕ್ಕ ಮಾರನೇಮಿ ಮಾರನೇಮಿ ದಪ್ಪಗತ್ತೆ ನವರಾತ್ರಿ ನವರಾತ್ರಿ ಮಂಡ್ಯ ಸಮೇತ ಒಂಜೆ ಐಟು ಒಂಬತ್ತು ದಿನ ಬತ್ತಿ ದಸರಾದ ದಸರಾ ಒಂಜೆತ್ತ ಮರೆಯ ನೀ ಮರಲಿರ್ಲಿಕ್ಕೆ ಅವತ್ತಿರ್ನೆ ಅಂಚ ಅಂಚ ಒಟ್ಟು ಬುಕ್ಕ ದೀಪಾವಳಿ ದಪ್ಪ ಕೊಂಜ 2 ದಿನ ಪಾಡುವ ಅಂಚ ಮತ ಎಂಕಲ್ನ ಬುಕ್ಕ ಇತ್ತೆ ನಮ್ಮ ಏಪೊಲ ನಮ್ಮ ಪಟ್ಟೋಣಿದ್ದನ ಇದೆ ತುತ್ತ ಐತದ ಕಾಯ್ತ ಬರೋ ಬಾಡಿಗೆ ದಿತ್ತದೆ ಊರಿನ ಪಟ್ಟೋಣ ಈ ಸರ್ತಿ ಕಟ್ಟೋಣ್ಗ ಇದು ಆ ಜನಕ್ಕೂ ದಿನಕ್ಕೆ 5,000 ಕೊರಂಡ 5,000 ಇಜ್ಜಪ್ಪ ನಾವ ಎರಡು ಪಾತೆ ಸಂಬಂಧದ ಸಂಬಳ ಬೆಡಿಕ್ ಮಾರ್ದಗಂಡ ಅವ್ ನಿನ್ನ ಅಮ್ಮೇರ್ನ ಬೇಡಿಯಾ ಆಂಡ ಈ ಜನಕ್ಕೆ 5,000 ಕೊರು ಸುರು ಬತ್ತನಾಗ 5,000 ಕೊರಂಡ ಬೊಕ್ಕ ನಮ್ಮ ಮತ್ತೆ ಎತ್ತಿದೆತ್ತು ಈ ವರ್ಷ ತಾಂಡಿ ಏತ್ ವರ್ಷ ಅಂಡಿ ಒಂಜಿ ಬೇಡಿತ 3-2 ದಿನ ಮಂಡೆ ಚಟ್ಟ ಬೇಡಿ ಬತ್ತಂದ್ರೆ ಇಂಚ ಒಂಜಿ ದಾಲೊಂದು ನಾ ನಮ್ಮ ಏಪಲ್ ಉಂಡತ್ತ ನಮ್ಮ ಮಲ್ಪುನೊಂಜಿ ಬೇಲೆನು ಪೊರ್ಲುಡು ಮಲ್ಪೋಡು ಒಂಜಿ ಆಸಕ್ತಿ ಮನ್ಪೆರ್ದ ಆಸಕ್ತಿ ದಿವನು ಆಸಕ್ತಿ ಕೈ ನಲಿಪು ಎಂತೋ ಬಟ್ ಮೇ ಇಂದ ಪತ್ಮೆ ಇನ್ ಪತ್ಮೆ ಈ ಬೊಟ್ಮೆ ಪತ್ತದ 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 ಅತ್ತ ನೆನ್ನು ಬೊಟ್ಟು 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 ಅಂದ ಅಂದ ಏನ್ ತೋಜ ಇಂಚ ತೂಲ ತುಳುವೇರೆ ಮಣ್ಣುಡು ಬಲ ತೊಳ್ಜಿ ಗಪ್ಪುಡು ಪಿಲಿ ತೊಳ್ಜಿ ರಂಗು ತೂಲೆ ಬೇಡಿ ಟಕ್ ಡುಮ್ ಇಂಚಾವಡು ಗೊತ್ತಾಣ ಟಕ್ಕಾದ ಡುಮ್ಮ ಅನಗ ಕುತ್ತಾವಡು ಗೊತ್ತಾಣ ಡುಮ್ಮ ಪುಜಿ ಟಕ್ ಮಲ್ಪುಯೆ ಅವು ಪರ ಬೇಡಿ ಅತ್ತ ಅತ್ ಪಕ್ಕ ಡುಮ್ಮ ಪುಜಿ ಇಂದಕ್ಕೆ ಬೇಡಿ ಬೋರ್ಡ್ ఉంది ಇಂದಕ್ಕೆ ಕಾಡೆತ್ತ ದಿಂಡ ಅಂಚ నేను ನೆಂಚಿನ ಪಿಲಿತ ಕಂದ ಪತ್ತಿ ಆಯ್ತಾ ಕೂಲಿ ಬೋತನತ್ತ ಪತ್ತಿ ಇಪ್ಪತ್ತು ಇಪ್ಪತ್ತು ತೋಜ ಆ ಜನ ಪರ್ಪೋದ ಪರ್ತುಡು ಉರ್ಪೋದ ಮಾರಿಡು ಗಿಲ್ದಿನ ರಂಗು ತೂಲೆ ಅಂತ ಗೊತ್ತಣ್ಣ ಕವಾಲಿ ಬಂಜಿಗೆ ತಿನ್ನ ಖಾಲಿ ಬಂಜಿಗೆ ನಮ್ಮೊಂಜಿ ಇಲ್ಲಡೆ ಪೋಯಿ ಶುರು ಅಲ್ಪ ಮೂಲೆ ಶುರು ಮಲ್ತನ ಏತ್ ವರ್ಷ ಒಂದು ಓಟೆ ಮಾರ್ರೆ ಸಿಂಹ ಆರ್ಪುನ ఒక పీట ఆడుతుంది ఇంటి పడతలు దీని 32 తాళోడు ఒక ఇంజిన్ ఇరు కాసు వాసుకున్నారంట పీట ఆడుతుంది ఈరేగు ఓవుల సరే మురాని బల్లాల్ బాగ తగులుంటూ పోతే అపగ తాళందు ಯಾರು ಯಾರು ನಂದೆ ಬೇರೆ ಒಂಜಿ ಸುಧಾರ್ಫ್ಲಿ ಈ ಈ ಮುಕ್ಕನ ಪದಂಗಡ್ದ ಈ ಪದಂಗಡ್ಡಿ ಈರು ಮುರಾನಿ ಮಂತುನ ತಿಂತ ಯಜಮಾನ್ರೆ ಈ ರಾತನ್ ಮಂಜು ಬರ್ಕೆದಾರ ರಜ್ಜನ ಇದು ಬರ್ಕೆದಾರ್ಲೇ ಇದ್ದೀರಿ ಬರ್ಕೆದಾರ್ಲೇ ಈರು ಮುಂದೆ ಮಾತಾಡ್ತಾರೆ ಕೂಲಿ ಕುಲ್ಲಾಲೆ ಇರೆಗೆ ಒಯ್ನ್ ಕೊರ್ಪು ಇಂದ ವಿಷಯ ಎಂಚಿನ ಗೊತ್ತುನ ಒಂಜಿ ಗಾಡಿ ಆಂಡಲಾತೆ ಇಡೀ ಪೊಸತ್ತೆ ಇತ್ತುನ ಓಲಾನ್ಲ ಒರೆಸುಂಡು ಒಂಚೂರು ಒರೆಸಿನ ನಂಚನೆ ಬಿಡು ಡಬ್ಬು ಕೊರೆಸುಜಿ ನಂಚನೆ ಇಂದು ದಾಲ ಆಯರ ಬಲ್ಲಿಂದು ಕೂಲಿ ಒಂಜಿ ಪೋಯಿ ನೀನು ಬಿಡ್ತು ನಾಡೆಗೆ ಒಂಜಿ ದಿಪ್ಪೆ ನಿಕ್ತಲ್ಲ I I ಕೊಂಜಿ ಮಂಡೆಗ್ ಕುಂಟು ಬಡ ಇತ್ತಿಂದ ಇಂಚ ಪಾಡೊಂದು ಪರೆ ಸಂಕಡ ಕುಂಟು ಬತ್ತಾರ ಪೆಂದು ఆయన ಒಂಜಿಲ್ಲಾಡು ಒಂಜಿಲ್ಲಾಡಿ ಪಣ ಪಾಡು ಪಾಡು ಇಂಚ ಪಾಡ್ದು ಪೋಡು ಗೊತ್ತಾನ ಇಂಚ ಮುಲ್ತು ಬಿದಾಡುಡೆ ಪೋಯ್ತಪ್ಪಾಗ ಅಪ್ಪ ಪೋಯ್ ನಮ್ಮತ್ತೆ ಮಲ್ಲ ಇಲ್ಲಿ ತೋಜುಂಡು ಆಡೆ ಬೋದು ಬುಕ್ಕ ಬಯ್ಯ ಚೂರು ಬೇಗ ಆರುಡು ಬಯ್ಯೆ ಬಯ್ಯೆ ಬಯ್ಯಗಿ ಬಯ್ಯತ್ತೆ ಬಯ್ಯಾಗ ನಿನ್ ಎಂಚಿನ ಐಕ್ ಲೆಕ್ಕೊಂಡ ಬೇಗ ಬರಡು ಬೇಗ ಆರುಡು ನಿಕ್ಲೆ ಬರ್ಪುಣ್ಯ ಅಮಾಸೆಗರ ಪುಣ್ಯಮೆಗರ ಬಯ್ಯಾಡು ಬೇಗ ಆರುಡು ಬೇಗ ಆರುಡು ಈರೆ ಬೊಟ್ಟುನರೆ ಕೋಟಿ ಕಾಡೆ ನಾಡುಂದುಲ್ಲ ಕೋಟಿ ಕಾಡೆ ನಾಡ್ನತ್ಯ ಅವು ತೂಯಿನ ನಾವು ಎಂಕ್ ಈ ಪುಡಕ್ ಬೊಟ್ಟೆ ಯಜಮಾನ್ರು ಓಡೆ ಬೊಟ್ಟಲ ಮಣಿಪೇರೆ ಅಲ್ಲಿ ಅಣ್ಣ ಈರಿನಿ ಯಜಮಾನ್ರಿಗೆ ಪಾತೇರ್ನ ಯಜಮಾನ್ರ ಅಣ್ಣ ಕಿರ್ಕಿರಿ ಯಜಮಾನ್ರು ಗೊತ್ತಾವು ಬಯ್ಯಾಡೆ ಬಾರಿ ಕೋಡೆ ಕೋಡೆ ಕಾಣಿಡ ದೊಕ್ಕನೆ ಸುರ ನಿಕ್ಕ ಅಯ್ಯೋ ಹೆಚ್ಚು ವರ್ಪಿ ಮಣಿಪುಜ್ಜಿ ಉಂಟು ಎಣ್ಣ ಬಲ್ದು ಉಂಟು ನಿಕ್ ಪಾಡ್ದೆ ಪಾಡ್ದೆತ್ತ ಮಂಡೆ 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 ಪಾಡು ಎಣ್ಣ ಮಂಡೆ ಪಾಡು ಬಣ್ಣತ ಪಿಲಿಯ ಕರಡಿ ಏಸ ಪಾಡ್ದು ನಲಿಪು ನಲ್ಚಿ ಪರ್ಪತೋಲ ಕಲಕು ಚಪ್ಪು ರಂಗು ತೋಲ ಬಲಕು ತೊಳುವ ಮಣ್ಣು ತೋಲ ಮಾಲೆ ಮಾಲೆ ಪಣವು ತೂಲ ನಲಿಪುಗ ನಮ್ಮ ಪಿಲಿ ನಲಿಪುಗ ನಲಿಪುಗ ನಮ್ಮ ಪಿಲಿ ನಲಿಪುಗ ನಲಿಪುಗ ನಮ್ಮ ಪಿಲಿ ನಲಿಪುಗ ಅನಿಗಾನಿನ ಸರಿ ಪಲ್ಪಿನ ಮಾನಿ ರುದ್ರಿನಿ ಬೆಮ್ಮ ಪುರೋಟೋ ರುದ್ರೇ ಬೆಮ್ಮ ಪುರೋಟೋ ಮಾನಿ ರುದ್ರಿನೇ ಬೆಮ್ಮ ಪುರೋಟು ಮೋನೆ ದೈಸಿರ ಸಿರಿತ ಭಾಗ್ಯೋಡು ಮೆರೆಪಿ ಪೊರ್ತು ಮೋನೆ ದೈಸಿರ ಸಿರಿತ ಭಾಗ್ಯೋಡು ಮೆರೆಪಿ ಪೊರ್ತು ಆನೆಗಾಲಿನಿ ಸರಿಯೆ ಬಲ್ಬಿನ ಮಾನಿ ರುದ್ರನೆ ಬೆಮ್ಮ ಪುರೋಟು ನಮಸ್ಕಾರ ಸ್ವಾಮಿ. ನಮಸ್ಕಾರ. ಎನ್ನ ಗುರ್ತಾಂಡ ಊರು ಬ್ರಹ್ಮಪುರ, ಎನ್ನ ಬುಧರ್ ರುದ್ರಮೂರ್ತಿ, ರುದ್ರಿ ಇಲ್ಲದ ಬುಧರ್ ನಾರಾಯಣ ನಿಲಯ. ಮೂಜಿ ಮೂರ್ತಿಲಿ ಎಂಕಲ್ ಮೂಲೆ ಇಲ್ಲ. ಅಂಡ ತಾನೆ ಅಲ್ಪ ತೆರಿನಕುಲು ಬಣ್ಣ ಪಾತ್ರೆಗೆ ಎಂದಿಜಾರ ಮಾನವ ಕೊಟ್ಟದ್ದು ಮನೆ ತನಕ ದೇವರು ಕೊಟ್ಟದ್ದು ಕೊನೆ ತನಕ ಅಂದು ದೇವರ ಎಂಕ್ಲನ್ನು ಸೃಷ್ಟಿ ಮಲ್ಪಣಕನೆ ಎಂಕಲ್ನ ಮುಂಡೋಡು ಬರೆತ್ತೇರ್ ತೋಜೋಡು ಪುಟ್ಟಿನೆಡ್ದು ಸೈಪಣ ಮುಟ್ಟ ನರಕ ಬತ್ತದೆ ಸೈಲ ಮಗ ಮಗ ಎಂಚಿನೆ ಅಪ್ಪೆಮ್ಮೆ ಒಂಜಿ ಪುದರ್ದಿಯೇ ರುದ್ರಮೂರ್ತಿ ಸಾಲೆ ಕಲ್ಪರಂದ ಪೋಯ ಆ ಬರವುಲ ಸರಿ ಬತ್ತೀಜಿ ನನ್ನ ಅಂಚಿಡ್ದು ಕೂಲಿ ಬೇಲೆ ಮಲ್ತದ ಚಾಕ್ರಿ ಮಲ್ತದ ಬುಟ್ಟಿ ಚಾಕ್ರಿ ಮಲ್ತದ ಏರ್ನ ಒಂಜಿ ಚೂರು ಪದ್ದೈ ಬಂಗಾರ ಸಂಪಾದನೆ ಮಲ್ತದ ಅಲ್ಪಡ್ದ ಅಡೇಗೆ ಒಂಜಿ ಜೀವನಡು ತರೆದೆರ್ತ ಅಂದಾನಾಗ ನಮ್ಮೇರ್ ಪಂಡ್ಯರು ಒಂಜಿ ಮದ್ಮೆ ಅಲ್ಲ ಎಡ್ಡೆ ವಿಷಯ ಮಕ ಮದಿಮೆ ಬಾರಿ ಪೊರ್ಲದ ಪೊಣ್ಣು ಎಂಚಿನ ಪೊಣ್ಣೊಂದು ಪನ್ಪರ್ ಭಾಗತೀರೆ ಸೆಡ್ಡಿಂದ ನೆತ್ತೆರ್ ರಟ್ಟು ಪಾತೆರ ಬಣ್ಣೆ ಆತ ಪೊರ್ಲು ಓಡೆ ಮುಟ್ಟ ಅಂದ್ ಕೇನ್ ಬರೋ ಕಣ್ಣು ಮೂಂಕು ಬಾಯಿ ಕೆಬಿ ಪೂರ ಮೂಗಟ್ಟಿ ಬಂಜಿಡುಂಡು ಬಣ್ಣ ಅತ್ತು ಕೆಲವು ಸರಿ ಪುಣ ಒಂಜಿ ಮೂಟಾಯಿಗೆ ಒಂಜಿ ಪಡ್ಡಾಯಿಗೆ ಬರ ಪೂಜಾ ಅಂಚ ದಾಲಜ್ಜಿ ಅಲ್ಲೊಂಜಿ ಆ ಬಿಮ್ಮದ ಮಿತ್ತು ಒಂಜಿ ಎಲ್ಲಿಯ ಮಚ್ಚ ಒಂಜಿ ಕಪ್ಪದ ಮಚ್ಚೆ ಬರೋಂಡು ಬಾರಿ ಬರಲುದ ಪಣ್ಣು ಈರೆಡ ಪಣ್ಣ ಬಂದ ಎನ್ನ ಬುಡಿದಿನ ವರ್ಣನೆ ಆಂಡ ಮದಿಮೆ ಅದು 10 ವರ್ಷ ಜೋಕುಲ ಐಜಿ ಭಾಗತ್ತೇರೆ ದಾನೆ ಅಲ್ಪುನ ಒಂಜಿ ಪುರಿಲ ಎನ್ನ ಬುಡಿದಿನ ಬಂಜಿಡ ಆಯ್ಜಿ ಗೊತ್ತುಂಡಿ ಬೆಲ್ಲ ತಿನ್ನಿಯರೆ ಮಿಜಿಲ ಪುರಿ ಬನ್ನತ್ತಿ ಎನ್ನ ವಂಶನ ಬೆಲಕುನ ಕುಡಿ ಒಂಜಿ ಕುಡಿ ಬರ್ಚ ಎಂಕಲ್ನ ವಂಶಡು ಯಾನೆ ಮಲ್ಲ ಕುಡಿ ಎನ್ನರ್ದು ಬೊಕ್ಕದ ಕುಡಿ ಎಂಚಾವುಡು ಅಂಚ ಒಂಜಿ ಕುಡಿ ಬೋಡು ಅಂಚ ಕೊಡಿ ಕೊಡಿ ಆಂಡ ಅಂಚ 10 ವರ್ಷ ಇತ್ತನ ಕಲ್ಲುಗು ಪೂರ ಕೈ ಮುಗ್ಗಿಯ ಇತ್ತನ ಕಲ್ಲುಗು ತಾರ ಹಾಕಿ ಇಡೀಕ ಮುಲ್ಪದಲ ಮುಲ್ಪದಲ ಕುಜಲ ಪೋಯಿನ್ನೆ ಅಂಚ ಒಂದು ಮಂಡೆ ಅಡ್ಡಬಾರ್ದು ಒಂದು ತೀರ್ಥದೆ ತೊಂದುವರಿನ ತೇತದು ಮುಲ್ಪದಲ ಕುಜಲಿಜ್ಜಿ ಮುಲ್ಪದಲ ಇಜ್ಜಿ ಆಂಡ ದೇವರೊಂಜಿ ಕಣ್ಣು ತೋಜೋಡು 10 ವರ್ಷ ಕರಿದು ಒಂಜಿ ಬಾಲೆ ಪುಟ್ಟುಂಡು ಆನು ಬಾಲೆ ಎಂಚಿನ ಬಾಲೆ ಎತ್ತವು ಯಾನೆ ಯಾನೆ ದೇವರ್ನ ಈತ ಮಲ್ಲ ಒಂದು ಯಾನಂತಿ ಎನ್ನ ಲೆಕ್ಕಣಿ ಆನು ಬಾಲೆ ಎಂಚಿನ ಯಾನ್ ಎಲ್ಲಿ ಇಪ್ಪನಾಗ ಅಂಚೆನಿತ್ತೆ ಎನ್ನ ಅಪ್ಪೆ ಆಂಡೆ ಐಕೆ ಅನ್ಪಡ ದೇವೇರ್ ಕೊರ್ನಾಗ ಒಲ್ಪಡ್ದು ಕೊರ್ಪೇರ್ಂದು ಗೊತ್ತಾಪು ಕೊರ್ಪೇರ್ಂದು ಗೊತ್ತಾಪು ನಮ್ಮ ದೇತೋ ನೋಡು ಆದೆ ಅಂಚ ಬಾರಿ ಖುಷಿ ಬಾರಿ ಖುಷಿ ವಣದ ಮುರಣಿ ಎನ್ನ ಬಾಲೆದ ಒಂಜಿ ಪುಟ್ಟಿನ ದಿನಕ್ಕೆ ಊರ್ದಕ್ಲೆ ಪೂರ ಒಣಸ್ಕೊರಿಯೆ ಒಣಸ್ಪಂಡ ಊರ್ದಕ್ಲೆಗ್ ಖಾಲಿ ಒಣಸಲ ಸಾರಲ ಮಾತ್ರ ನುಪ್ಪುಲ ಸಾರಲ ಬೊಕ್ಕ ಕುಟುಂಬದಕ್ಲೆಗ್ ಕೋರಿ ಮೀನ್ದ ಬರುತ್ತದೆ ಊರ್ದಕ್ಲೆ ನುಪ್ಪುಲ ಸಾರಲ ಯಾವ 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 ಎನ್ನ ಮಗನತ್ತ ಯಾವ ಆಕಲು ಬೊಕ್ಕ ಎನ್ನ ಮಗ ಇಲ್ಲ ಸೋತೆಂದಂಡ ಎನ್ನ ಮಗ ಕೂರ್ದಕ್ಲು ಏರ್ಲ ಕೊರ್ಪೇರ ಕೊರ್ಪು ಜೇರತ್ತ ಆತ ಕೊರ್ನನೆ ಮಲ್ಲ ಏರು ಕೊರ್ಪಿ ಆ ಕುಟುಂಬದಕ್ಲೆ ಗಂಡ ಕೊರಡು ದಯಮಂಡ ಎಲ್ಲ ನಮ್ಮ ಬಂಗ ಆಪಣಕ್ಲಕ್ಲು ಆಂಡೆ ಅಂಚ ಬಾರಿ ಪೊರ್ಲುಡೊಂಜಿ ಪುಟ್ಟಿನ ದಿನ ಪ್ರಮಲ್ತಂಡು ಆಂಡಿ ಬಾಲೆಗೆ ತುಳುವೇರೆ ಮಳ್ಳುಡು ಬಲತೊಲ್ಜಿ ಗೊಪ್ಪುಡು ಪಿಲಿತೊಲ್ಜಿ ರಂಗು ತೂಲೆಯೇ ಏರು ಬತ್ತಿನ ಕುಲು ಎಲ್ಲಡೆ ಏರು ಬತ್ತಿನ ಕುಲು ಆಟ ಎಂಚಿನ ಯಕ್ಷಗಾನನ ಎಂಚಿನ ಪಿಲಿಯ ಎನ್ನ ಎಂಚಿನ ಏರು ಬತ್ತಿನ ಕುಲೋ ಎಲ್ಲಡೆ ಏರು ಬತ್ತಿನ ಕುಲೋವು ಏರಿನಿ ಪೊಸತುರು ಏರಿನು ತೂಬಡು ಬೇರದ ಕಚ್ಚನ ವಾರನು ಬಣು. ಬತ್ತಿನಕುಲು ಓ ನಮ್ಮ ವಿಭಾಗ ಎಕಡೆ ಮುಗಿದಿದೆ ಮರಲ ನಿಕಲೇಗ್ ಉಮೇದ್ ಉಮೇದ್ ದನಿಕಲೇ ನಮಸ್ಕಾರ ನಮಸ್ಕಾರ ಗೋಡೆಗೆ ಹಾಕುವುದು ಸುಣ್ಣೊಂದಾನೆ ಅನ್ಪುಣೆ ಓ ಮಂಡೆಗೆ ಮಂಡೆಗೆ ಮೆತ್ತವ್ ನಿಕ್ಕತ್ತ ಉಷ್ಣಾತನ ದಾನೆ ಎಡ್ಡೆ ಏರಿಯಾ ಏನ ಯುವ ಏರಿಯಾ ಎನ್ನನ ಬುಗದಿ ಪೆತ್ತ ಈ ಏರಿಯಾ ಈ ಏರಿಯಾನಾ ಕೊಡಿಯಲ್ ಬೈಲ್ ಇಂದೇ ಆ ಕರ್ಬದ ಸರಳಗೊರ್ಲಿ ಬ್ರಹ್ಮಪುರತೆ ನಿನ್ನ ಪುದರೆಂತ ಈ ಜನ ಏರು ಎನ್ನ ಪುದರ್ ಉಮೇಶಿ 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 ವಾ ಬಾರಿ ಅದ ಅತ್ತಿ ಬಕ ಏನ್ ಬೇತೆ ಉಮೇಶಿ ಅಂದ ಅಂದಿ ಇದನೆ ಏನ್ ಇಂಚನಿ ಇಂಚನೆ ಉಂಡ ಇಂಚನಿ ಎಂಚಿನ ಉಂಡು ಬ್ರಾ ಆಯ್ತಾ ಆಯ್ತಾ ದನಿಕುಲು ಇರು ವರ್ಷ ಏಪ ತಿಕ್ಕೋರು ಮುರಾನಿಯಲ್ಲಿ ಎಲ್ಲೋ ಇರಲ್ಪ ಗಡಂಗದ ವಾಕಿಲ್ಡಿ ತಿಕ್ಕನಪ್ಪ ಏರಿಯಾ ಗಡಂಗದ ವಾಕಿಲ್ಡಿ ಕರಿನ ವರ್ಷ ನವರಾತ್ರಿ ದಪ್ಪಗ ಈರೈಟೆ ಗಡಂಗದ ಅಲ್ಪ ನಮ್ಮ ಮಲ್ಲ ಗಡಂಗದ ಗಡಂಗದ ಅಲ್ಪ ಯಾನ್ ಇತ್ತನ ಯಾನ ಗಡಂಗಡ ಇತ್ತನ ಈರ್ ಗಡಂಗಡ ಐತ ಬಾಕಿಲ್ಡಿ ಎಂಕ್ಲ ಪೋನಗ ಎಂಕ್ಲೇನಿ ಲೆತ್ತದು ಈರ್ ನಲಿಪದು ನಾಲಿಪಾದಿಜಿ ಮರಲು ಬತ್ತೋಡು ನಿಕ್ಲೆಗ ಮರಲು ಬಂದು ಎಂಕ ಮರಲ ಕಾಸು ಕೊರಂದೆ ಸೀದಾ ಪೋಯಿ ಏರಿಯಾ ಕಾಸು ಕೊರಂದು ಕಾಸು ಕೊರ್ಪುಜಿ ಅಂತ ಅಂಬೆ ನಮ್ಮ ಜಗ್ಗಣ್ಣ ನಮಗೆ ಜಗ್ಗಣ್ಣ ಮರ್ಲ ಮಾರೇ ನಿಕ್ ಕಾಸು ದಿಕ್ಕುಜ ನಿಕ್ ಬೆನಿಯರ ಸನ್ನಿ ನಿಕ್ ಜೀವ ಉಂಡು ಪೆರ್ಮಾರಿದ ಲೆಕ್ಕ ಮಾರ ತೆಗಿತ್ತಂಡ ನಾಲು ಫಲ ಇದೆ ಪೋಲಿ ನಿನ್ನ ಜೋಡು ಮೊಕ್ಕಲೇಗ ಮರಲು ಬಂದದೆ ನಿಕ್ ಮರಲ ಮಾರ ಅಷ್ಟಮಿ ಚೌತಿಲು ಮಾರ್ನಮಿದ ದಿನ ಇಷ್ಟದ ರಂಗಿನ ಬರೆಬೋದು ದಿನ ಮಾರ್ನಮಿದ ದಿನ ಅಷ್ಟಮಿ ಚೌತಿಲು ಚೌತಿಲು ಗಣಪತಿ ಚೌತಿ ಗಣಪತಿ ಚೌತಿಲು ಮಾರ್ನಮಿದ ದಿನ ಮಾರ್ನಮಿದ ದಿನ ಇಷ್ಟದ ರೋಗಿನ ಬರೆಬೋದು ಕಷ್ಟೊಡು ಬಾಜಿಲಿ ಬಲ್ಜಿನ ಕಟ್ಟದು ನಿಷ್ಠೆಡೆ ತೊಳುವೆರೆ ಕುಡಿಯೇಳು ಕಷ್ಟೊಡು ಬಾಜಿಲು ಬಾಜಿನ ಕಟ್ಟಿನ ನಿಷ್ಠದ ತುಳುವೆರೆ ಗುಡಿಯೇಳು ಅಷ್ಟಮಿ ಚೌತಿಲು ಮಾರ್ನಮಿದ ದಿನ ಇಷ್ಟದ ರಂಗಿನ ಬರೆಬೋದು ಇಷ್ಟದ ರಂಗಿನ ಬರೆಬೋದು ಓ ಓ ಏನಕ್ಕೆ ಅಪ್ಪಗ ದುಮ್ಮೆ ಪೋರ್ತಿ ಸೈಪೇನೆ ಎಂಕಿ ಈ ಖುಷಿಯಾಯಿನ ನಿಕಲ್ನ ತಂಡೋಡು ಇಂಬಿಯಾಗ ಮಾರ ಆಗ ಬೊಟ್ಟು ನಂಗೆ ಓಲಾಪನ ಆಗ ಬೊಟ್ಟು ಒಂದಿಪ್ಪೆ ಆಗ ನಂಗೆ ಸಂಬಳ ನಿಗಾಂತ ತಂಡ ವೃತ್ತಿ ನಿಷ್ಠೆ ಹಾ ಆಯ್ತುಲಿ ಈ ಪುಣ್ಯ ಎಂಕಲ್ನ ತಂಡ ಯಾ ಎಂಕ್ಲ ಪೋನಗ ಬಣ್ಣಗಳ ಎಂಕಲ್ನ ತಂಡ ಆಗ ಪರಿಯರ್ಲ ತಂಡ ಅಂಚ ಮಾತಾ ತಂಡ ತಂಡೋಡೆ ಪುಣ್ಯ ಅಂಚ ಇಂದೆಂಚಿನ ಮಾರೆ ಉಮಿಲ ಉಮ್ಮಿಲಿ ಅಂಚಪ್ಪುಂಡ ಬುಕ ಈರ್ಲೊಂಜಿ ಸಾರ್ದಿಲ ಸಾರ್ದಿಲ ಅತ್ತು ಪಲ್ಯದಿಲ ದಯ ತುಂಡು ಬರ್ಚ ಇಟ್ಟಿತ್ತ ಸಾರ್ದಿಲ ಸಾರ್ದುಲ ಅವು ಕನ್ನಡ ಒಂದು ಸಾರ್ದಿಲ ತುಳು ತುಕ ಒಂಜಿ ಸುತ್ತು ತಿರ್ಗಮ್ಮ ಸಾರಿ ದೆಟ್ಟು ನಿಜ ಆದಲ್ಲ ಸಾರಿ ಬೇತದಾಲ ಅಜ್ಜಿ ಮಾರ ಒಂದು ಸಾರ್ದಿಲ್ಲ ಸಾಧ್ಯಕ್ಕೆ ಸಾರಿಗೆ ಒಂದು ಅವು ನೆಂಜಿನೆ ಕೊಡ್ದಾಜ್ಪ ಎಂಚಿನಿ ತಟಿ ಮಂಡೆ ಓ ಏ ಅಂಚ ಬರೆ ಎಲ್ಲಿ ಅಲ್ಪೆರಲ್ಲಿ ಎಲ್ಲಿ ಅಲ್ಪನ ನಿಕಲಂಜ ಅವಸ್ಥೆ ಎಂಕಲ ಎಂಕಲ ನುಪ್ಪುದ ಬಡಿಯವು ಏ ಬೇಡಿ ಬೇಡಿ ಓಚಮ್ಮ ಬೇಡಿ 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 ಅತ್ತು ಬೇರೆ ಗುರ್ತೊಂಡೇರಿ ದನಿಕ್ಲೆ ಬೇ ನಮ್ಮ ಮರ್ಕ ಮೇಡದ ಮಡು ಲಕ್ಷ್ಮಣನ ಮಗೆ ಆ ಪಪ್ಪ ಅಲ್ಲೇಲ್ಮೆ ಪಪ್ಪ ಅಲ್ಲೇರ ಪಪ್ಪ ಇಲ್ಲ ಅಲ್ಲೇರಪ್ಪ ಇಲ್ಲ ಇಲ್ಲ ಏರಿ ಅಪ್ಪ ಏರಿಯ ಪಕ್ಕಂಗಿನಿ ಎನ ಪಪ್ಪನ ಬಾರಿ ಗುರ್ತೊಂಡೇರಿ ಆರ್ ತೀರ್ದಿರತ್ತ ಆ ಬಿಯೆ ಬಂಡ ಬಿಯೆ ದಾಲ ದ್ಯಾರು ಅಂಬೆ ನಮ್ಮೇರು ತಾರೆ ದಡ್ಡ ಮಲ್ತೊಂತನತ ಅಪ್ಪಗಾರು ತಾರೆದ ಪಕ್ಕಾಸ್ ಮಲ್ಪನಾಗ ಬೂನ ಹಾಕ್ಯಾರ ಒಂದು ತೆಮ್ಮಿ ಅಂಚ ಅಲ್ಪ ಬುಕ್ಕ ಬುಕ್ಕ ಮೇನ್ ಹೋಯ್ತು ಮತ್ತೆ ಅಲ್ಪನೇ ನನ್ನ ಬೂನ ಹಾಕುದು ಆ ತಾರೆ ದಡ್ಡ ಮಲ್ತದ ನನ್ನ ಏರಿಗೆ ಮೇ ನಮ್ಮ ಐಕೆ ಬೇಟಿ ಬತ್ತಿರಲಿ ತೋತನೆ ಎಂದು ಆಯ್ನ ಅಮ್ಮೇರಿ ಮಲ್ತು ಹೊರ್ತು ಬೇಡಿ ತಾರೆದ ಪಕ್ಕಾಸ್ ಅಮ್ಮೇರ್ನ ವಂಶ ಪಾರಂಪರೆ ಅಮ್ಮೇರ್ನ ಬೇಡಿ ನಿನ್ನ ಕೈಟ್ ಅಮ್ಮೇರ್ನ ಮಲ್ತನ ಬೇಡಿ ಅಂಚ ಅಮ್ಮೇರ್ ಮಲ್ತನ ಒಂದು ದಾಲ ಉಂಡ ಬೆಡಿಕ್ ಮರ್ದಗಿರ್ಡ ಓ ಮರ್ದಗ ದಾಲ ಉಂಡ ಬೆಡಿಕ್ ಮರ್ದಗಿಜ್ಜಿ ಸೈಪುನ ಮರ್ದಗ ದಾಲ ಬೋಡ ಅಂಚ ದನಿಕ್ಲೆ ಎಂಕ್ಲಂತೆ ಇಂದು ಅಷ್ಟಮಿಗೆ ಚೌತಿಗೆ ನವರತ್ನ ಇರೆನ್ನ ಗುರ್ತತ್ಯ ಗುರ್ತ ಉಂಡು ಮಾರ್ರೆ ನಿನ್ನ ಗುರ್ತ ಉಂಡು ಬೇರೆ ಗೊತ್ತಾಯ್ತಾ ನಮ್ಮ ಕೋಡೆಬಾದದ ಈಶ್ವರ ಶೆಟ್ಟಿಗಾರ ಇದ್ದೀರಾ ಅಂದು ಅಣ್ಣ ಎಲ್ಲಿ ಆತ ಎಲ್ಲಿ ಅಂದು ಎಲ್ಲಿ ಅವಂಡ ಎಲ್ಲಿ ಮಗಿ ಮಗಿ ಅಂದ ಅಂದು ಗುಡು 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 ದಪ್ಪುನ ಪುರ ಬುಡುಪೆರತೆ ದಪ್ಪುನ ಒಂಜಿಂದೇನು ಪುರ ಜಿನ್ ಅರ್ಣೋಗಿ ಇಂದ ಆಡ ಆಡು ನಿಖಲ ರಡ್ಡು ಜನ ತಲಂಜಿ ಕುಟುಂಬದ ದರ್ಶನ ಅಂಡ್ ಎಂಕ್ ದಾನೆ ದಾಯ್ತೆ ಗೊತ್ತುಂಡು ದಾನೆಮ್ಮ ಎಂಕ್ಲಂಚ ಎಂಕ್ಲ ಮಾತ ಎಂಕ್ಲೊಂಜಿ ಚೌತಿ ಅಷ್ಟಮಿಗೆ ಮಾತ ಎಂಕ್ಲ ಏಪಲೊಂಜಿ ಪೋಪುನತ ಅದು ಇಂಬೇನ ಪೊಪ್ಪ ಏರಿಂದು ಗೊತ್ತಾಯ್ಜತ್ತೆ ಎಂಕ್ಲಿ ಆಯನ ಆಯನ ಪಪ್ಪ ಬೇರತ್ತೆ ಆರತಿ ಕಡಬದ ಆರ್ ನೆರ್ಪೇರ್ ಬೊಕ್ಕ ಪಂತು ಮಲ್ಲಿ ಆ ಆ ವಾ ವಾ ಪಲ್ಲೆ ಪಲ್ಲೆ ದಾಯೆ ಅಂಚ ಅಷ್ಟಮಿ ಚೌತಿಗೆ ವರದ ಆಂಡಲ್ಲಿ ಎಂಕ್ಲ ಎಂಕ್ಲ ಮಾತ ಒಟ್ಟಾದೆ ಚೌತಿಗೆ ಮಾತ ಒಂಜಿ ಏಸವಾಡ ಪೋಪನೆ ಏಸ ಪಾಡ್ಲೆ ಇನ್ನಿತ್ತೆ ಚೌತಿ ಅತ್ತ ಬತ್ತಿನ ತೂಪನೆ ಅಂಚ ಪಾಡ್ ಮಂಡೆ ಪಾಡ್ ಬೇಳೆ ಕಂಡುಲೆ ಬತ್ತಿ ಮೇಲೆ ಕಟ್ಟಿದ ಇದ್ದೆ ಲೀಲೆ ದಾದನ ಮುಲ್ತು ಪೋಲೆಸಿ ದೊಡುಲ ಬೇಳೆ ಕಂಡುಲೆ ಕೊರ್ಪೇರು ಕೊರ್ಪೇರು ಕೊರ್ಪೇರಿ ಕೊರ್ಪೇರು ಕಾಪಲೆ ಇಂಚೆನೆ ಬೊಟ್ಟೊಂದು ಪೋಲೆ ಕೊರ್ಪೇರಿ ದನಿ ಆ ಜನ ಬಗ್ಗದು ಕನ್ನಡ ಕಾಸ್ತಿ ಇತ್ತ ಕನ್ನಡ ಆಯ್ ಕನ್ನಡಲ ರಡ್ಡು ಸಾವಿರದ ನಾಲ್ಕು ಪಾಡ್ಲಿ ಮುಲ್ಪ ಇತ್ತದೆಪ್ಪು ಇದೆಲ್ಲ ಆರೆ ಎಂಬಿಎ ಆಯ್ತೆ ಬಗ್ಗುವೆ ತೇಲ್ ಬಗ್ಗುವೆ ಆಯ್ ಚೇಲ್ ಬಗ್ಗೋಡು ನಿಜ ಆಯ್ ಚೇಲಿ ಐನೂದು ಐನೂದಿಲ್ಲ ತೇಲ್ ಬಗ್ಗು ಈರ್ 10,000 ಕಟ್ಟದಿಲ್ಲ ಯಾನ್ ಕೈಟಿದೆಪ್ಪ 10,000 ಕಟ್ಟನ ಕೈಟಿದೆಪ್ಪ ಕೈನ ಕಡ್ಪೆ ದೆಪ್ಪ ದಾನೆ ದೆಪ್ಪ ಅಂದೆ ಅಂಚ ನನಗೆ ಐತೆ ಐನಿತ್ತೆ ಅಟ್ಟೆ ಮೇತೆ ಅಂಚ ಅದು ಬರ್ತೇನೆ ಅಂದ ಒಂಜಿ ಬೊಟ್ಟು ನಲಿಪು ಅಂತ ಕುಲ್ಲಿ ಕುಲ್ಲಿ ಧರ್ಮಗಾಕ್ಲು ಕಾಸು ಎತ್ತ ನೋಡ್ತೀನಿ ನಲಿಪುಲೆ ಪಿಲಿಯ ಕರಡಿ ಏಸಪಾರ್ದ ನಲಿಪು ನಲ್ಚಿ ಪರ್ಬತೋಲ ಪಿಲಿ ಕರಡಿ ಏಸಪಾರ್ದ ನಲಿಪು ನಲ್ಚಿ ಪರ್ಬತೋಲ ಕೊಲಕು ಜಪ್ಪು ರಂಗು ತೋಲ ಬಲಕು ತುಳುವ ಮಣ್ಣು ತೋಲ ಮಾಲೆ ಮಾಲೆ ಪ್ರವು ತೋಲ ನಲಿಪುಗ ನಮ ಪಿಲಿ ನಲಿಪುಗ ನಲಿಪುಗ ನಮ ಪಿಲಿ ನಲಿಪುಗ ಸಾವಿಯ ಟಪೋ ಐತೆ ಅವೇ ಎಂಕಲ್ ನಂಜಿ ಇಂಚ ನಲ್ತಿದ್ ದಾದ ಸರ್ತಿ ನಲ್ತ ಬಣ್ಣ ಕಲ ನಲ್ತ ಅವರು ಅಂಚ ಅವು ಕೂಡ ನಲ್ಪೆ ನಿಕ್ಲೆ ಪುರ್ಸೊತ್ತುಂಡತ್ತ ಪುರ್ಸೊತ್ತುಂಡತ್ತೆ ಬೊಕ ಎಂಕ ಒಂಜಿ ಎಂಕಲ ಪಿದಾಡು ಒಂಜಿ ದಾಲ ಕೊರಿಯರ್ನ ಅವು ಬೋಲೆ ಜಾಲಡು ಇಡೀ ಲಕ್ಕ ಆಯ್ತಾ ಕಲ್ಲು ಪೂರ ಇಂದ ಮಾರೆ ಎನ್ನ ಜಾಲ್ಡ್ ಆತಲಾಯ್ ಕಂಬಿ ಅರ್ತಿದಿತ್ತೇರು ಮಾರೆ ಕೆತ್ತೆ ಕೆತ್ತ ಲಕ್ಕದಾರತ್ತ ಏರ್ ನೆನ್ನಿ ಏರ್ ಕೊರ್ಪು ಅಂಚತ್ತೆ ಅವು ನಾಯಿ ಒಂಜಿ ಬಲ್ತಿರ್ ಮಾರೆ ಒಂಚಿ ಬಲ್ತಿರ್ ಬಲ್ತಿರ ಅವು ಎನ್ನ ಇಲ್ಲಲ್ದ ನಾಯಿ ಮಾರೆ ನಾನು ಐನಿ ಅನ್ವಲ್ ಪಡೆದುಕೊನಾರ್ಪುನಿ ಅಂಚ ದನಿಕ್ಲೆ ಮಲ್ಲೆದ್ದಿ ಅವು ದನಿಕ್ಲು ಒಂದ್ಸಾರಿ ಮಿನಿ ಒಂಜತ್ ರಡ್ಡು ಕೊರ್ಪೇರ ಬಾರ ಮೋನೆದೊಲಿಗೆ ಲಕ್ಷಣ ರಡ್ಡು ಕೊರ್ಪರಿ ರಡ್ಡು ಇಜ್ಜಿ ಈ ಇಂಚೆನೆ ನಲ್ತಂದಾಂಡ ರಡ್ಡು ಯಾವ್ಜಿನಿ ಐನ್ ಕೊರ್ಪರ ಐನತ್ತು ನಿನ್ನ ಸೊಂಟ ಪೊಳ್ಳಿ ನಡೆ ಮುಟ್ಲ ಕೊರ್ಪ ಬೆಂತ ನಮನೆ ಎಂಜಿನ ಸಾವನ ಬೆಂತ ಏರಿಯಾ ನಿಕ್ಲನ್ ಏರಿಯಾ ಬರ್ರ ಬಣ್ಣ ಏರಿಯಾ ಅತ್ತೆ ಇಲ್ಲಿಲ್ಲಡೆ ಎಂಕ್ಲ ಪೋಪುನ ಇಲ್ಲಿಲ್ಲಡೆ ನಿಕ್ಲೆಗ್ ನಂದ ಮಾರೆ ಒರಿಯೊರಿಯನ ಜೀವ ತೂಲ ಮಾರೆ ಎಂಚಿನಂದ ಆಗ ತಿನಿಯರ್ನೇದಲ್ಲ ಏತ್ ಬೋಡಾವು ಮಾರೆ ನಿಕ್ಲೆಗ್ ಆ ನಮ್ಮನೆ ಬೆನಿಯರ ಸನ್ನಿಯ ನಿಕ್ಲೆಗ್ ನಿಕ್ಲ ಲಕ್ಕೆ ತೋಜ್ ಪ್ಯಾಂಟ್ ದೊಂಕು ಎತ್ತ ಒಂಜೇ ಬೆಟ್ಟು ನಿನ್ನ ಸಾರ್ದುಲ ಮೂಲೆ ಉಂತೋಡು ಗೊತ್ತುಂಡ ಮಂಡ್ಯ ಸಮಾಜ ನಾವು ಈ ಎನ್ ಆನ ಆನ ಕೂಲಿ ತುಲ ಸಾವು ಐನು ಪತ್ತೊಂದು ಸಾರ್ದುಲಗೆ ಸಾರ್ದುಲನು ಸಾರನೆ వెళ్తలే కాతుండు ಬಾಸಜ್ಜ ನಿಖಲ್ ನಿಖಿಲಗ ಅಷ್ಟಮಿ ಚೌತಿ ನವರಾತ್ರಿ ಓವುಲಜ್ಜಿ ನಿಖಿಲಗ ಬಂಗ ಆತದ ಬೆನಿಯರ ಸನ್ನಿ ನಿಖಿಲೆ ಮುದ್ದಿನ ಕೊಂಜಂಜಿ ಏಸ ಬಾಡೊಂದು ಬತ್ತದು ಮುಲಿ ಏರೇರ್ನ ಇಲ್ಲ ಬಾಕಿ ಇಲ್ದ ನಟ್ಟು ಬರತ್ತ ನಿಖಿಲಗ ಹಿಡಿದು ಕೈಕಾರು ಕೊಂಜೊಂದು ತುಂಡು ಕುಂಟು ಕಟ್ಟದು ದೇವಸ್ಥಾನದ ಎದುರುಡ್ಬೋದು ಅಮ್ಮ ತಾಯೇ ಅಂಚ ನಟ್ರ ಅಪ್ಪಜ ನಿಖಿಲೆ ದಾನೆ ಅದ ಗೊತ್ತಿಲ್ಲ ಎಂಕ್ಲ ಕರಿನೆಟ್ಟು ಬೇತೆ ಮಲ್ಲ ಏಸಬಾರ್ದು ಮಲ್ಲ ಏಸ ಏಸಬಾರ್ದು ಡಬ್ಬಿ ಮಾತಂಚ ಪತ್ತೊಂಪು ಒಂದಿತ್ತ ಐಕೆ ಈ ಸರ್ತಿ ಡಬ್ಬಿ ಅತ್ತ ಇಲ್ಲಿಲ್ಲಡೆ ಪೋಯಿಂದ್ ಬಂದು ಎಂಕ್ಲಿಂಚ ಬಿದ್ದಾಡ್ದು ಅಂಚಾದು ಒಂದು ಅತ್ ನಟ್ಟು ಮತ್ತು ಮಾತೆಲ್ಲ ನಟ್ಟು ನಕ್ಲೆ ನಟ್ಟುನ ನಿಕ್ಕುಲ್ ಮಾತಾರ್ ನಟ್ಟು ಏರೇನಿಯ ಮಾತಾರ್ ಏರಿಯಾ ಏರಿಯಾ ಎನ್ನ ಲೆಕ್ಕ ಮರ್ಯಾದೆ ಉಳ್ಳೆ ಇಲ್ಲಿ ಪ್ರಪಂಚೋಡು ಮಾತಿರ್ಲ ಕೆಲವು ಜನ ಎಂಕಲ್ ಲೆಕ್ಕತ್ತ ನಕ್ಲು ಇಲ್ಲಿಲ್ಲಡೆ ಪೋದು ನಟ್ಪೇರಿ ಕೆಲವು ಜನ ಕುಲ್ಲು ನಲ್ಪಡ್ದೆ ನಟ್ಪೇರಿ ಕೆಲವು ಜನ ದೇಬೇರ್ಡ ಇಲ್ಲದೊಲ್ಲ ಇಡ್ರಿ ನಟ್ಪೇರಿ ಕೆಲವು ಜನ ವೇದಿಕೆ ಇಡುಂತದ ಇಂಚ ಮಲ್ತದ ಎಂಕೆ ಈ ಸರ್ತಿ ಪಾಡ್ಲಿಂದ ನಟ್ಪೇರಿ ಕೆಲವು ಮಾತ ಪಾಡ್ದು ಕುಲ್ಲು ನೆಡ್ದು ಪೋಯಿ ಕಾಯಿಗೆ ಒಂಜಿ ಬೇಲೆ ಅವಡು ನನ್ನ ಒಂಜಿ ರುಜು ಬಾಡೋಡು ನನ್ನ ನಟ್ಪೇರಿ ಮಾತ ನಟ್ಟು ನಕ್ಲಿದೆ ಇಂಬೆ ಮೂಲ ಕುಲ ಒಂದು ಲೋಕೋನ ತಿದ್ದಾರೆ ಈ ಈ ಮಲ್ಲ ಅಂಬಿ ಲೋಕೋನ ತಿದ್ದಾರೆ ಬಿದಾರ್ದನೆ ಆಯೆ ನಟ್ಟು ಬೆಂಬೆ ನಟ್ಟು ಬೆಂದು ಎಂಕ್ ನಟ್ಟದ ಅಭ್ಯಾಸ ಅಜ್ಜೆ ನಿಖಿಲ್ ಲೆಕ್ಕ ಎಂಕ್ ಕೈಕಾರ್ ನಿನ್ನ ಅಮ್ಮನ ಲಕ್ಷ್ಮಣನ ಎಡ್ಡೆಡ್ ಪನ್ಪೆ ಇಂದ ಇತ್ತೆ ಬಲ್ತನತ್ತ ಅವು ಎನ್ನ ಇಲ್ಲಲ್ದ ಎಲ್ಲಿಯ ನಾಯಿ ನನೊಂಜಿ ಉಲಾಯಿ ಗೂಡುಡುಂಡು ಮಲ್ಲ ನಾಯಿ ಅವು ಸಾಧಾರಣ ಏನಾಡ್ದಲ್ಲ ಒಂಜಿ ಇತ್ತೆ ಎತ್ತರ ಎತ್ತರ ನಿನ್ನ ಅಮ್ಮೆ ಐನು ಮಿನಿ ಬುಡಿ ಅಂದ ಅಂದ ಆಯನೊಂಜಿ ಎಲುವೆ ತಿಕ್ಕಂದ ದಯಂಡ ಐಟ ಎಲುವೆ ಇಜ್ಜಿ ನಿಖಲ್ನಲ್ಲ ಎಲು ತಿಕ್ಕಂದ ಎಡ್ಡೆಡ್ ಪಾಯರ್ ಪಾಯರ್ ಇಜ್ಜಿನ ನಾಯಿಡ ಬೇರಿ ಬರ್ತಾವೆ ದಾನೆ ಈರು ಕೊರ್ಪು ಜರ ಐಕ ಆತ್ಮ ಕೊರ್ಪು ಜರ ಮಂಡ ಎಡ್ಡೆ ನಿಖಲ್ ದತ್ತಿಯೋರ ಹೊರ್ತುನ್ನೆ ಆತ್ ಪಾತೆ ಪಾತೆ ಹೊರ್ತಿಂದು ಮಂಡ ಒಕ್ಕ ನಟ್ಟು ನಕ್ಲೆ ನಟ್ಟು ನಕ್ಲು ಪಣ್ ತುಯ್ಯರೆ ಮಾತಲ್ಲ ಸುಲಭ ದನಿಕ ಈತ ತುಯ್ಯರೆ ಎಂಕ್ಲ ನಾಲ್ ಜನ ಉಲ್ಲ ನಾಲ್ ಜನ ಉಲ್ಲ ಅಂದ್ ಮಂಡದ ಬೆಟ್ಟಿಗೆ ಇರು ದಾಲ ಇರುದ ಕೊರಿಯರ್ನ ಅವು ನಾಲ್ ಜನ ತಿಲ್ಲಡಿಲ್ಲ ಪೋಪುಜ ನಾಲ್ ಜನ ತಿಲ್ಲಡೆ ಪೋಂಡ ಅಲ್ಪರ್ದು ಆಯೆ ಅಂಗಡಿ ಪೋಪೆ ಎಂಬಿ ಒಂಜಿ ನಲ್ಪ ಇಲ್ಲಡೆ ಪೋಪುಜ ಅಲ್ಪರ್ದು ನಾಲ್ನೂದು ಇಲ್ಲಡೆ ಪೋಪುಜ ಅಂಚ ಇರ್ನಂಜಿ ದುಡ್ಡು ತಲೆರೆಗಳ ಸಾಯ ಪುಂಡತ್ತಂದು ಸಾಯ ಅವ್ರೆ ಅನ್ ಪುಟ್ಟುನ ಪರಕೆ ಅಂತೇನೆ ಯಾನ್ ಮಾರನೇ ಬತ್ತನಕ್ಲೆಗ್ ಅಷ್ಟಮಿಗೆ ಬತ್ತನಕ್ಲೆಗ್ ಚೌತಿ ಬತ್ತನಕ್ಲೆಗ್ ಕೊರ್ಪೆ ಅಂದ್ ಪರಕೆ ಅಂತೇನಾ ಅಂದೆ ನಮ್ಮ ನಮ್ಮ ಪಾಯಿಂದ್ ಮಂಡ ಈ ಏರೇನು ಲೆಪ್ಪುಣ ಏರೇನು ನಿಕ್ಲೆಗ್ ಬೇನಿಯರ ಸನ್ನಿ ದಿನಕ್ಕೊಂಜಿ ನಮ್ಮನಿದ ಏಸ ಬಾಡೊಂದು ನಿಕ್ಲೆಗ್ ಐದು ನಾಲಾಯಿಗೆ ರಂಗು ಬಾಡ್ರ ಪೂಜೆ ನಾಲಾಯಿ ಒಂಜಿ ದೇವ್ರ ಧರ್ಮಡು ಎಂಚಲ ತಿರ್ಗುಣು ಮಾರೆ ಮೋನೆಗ್ ರಂಗು ಬಾರ್ದು ಕಲ್ವೇರ್ ಲೆಕ್ಕ ಬದುಕು ನೆಡ್ದು ಓಲಾಲ ಬೆಂದು ತಿಂದ್ರ ಸನ್ನಿ ನಿಕ್ಲೆಗ್ ಮಾರಿಲೆ ಬೊಕ್ಕ ಅಲ್ಪ ಅಲ್ಪ ಈ ನಮ್ಮನೆ ಭೂಕುಸಿತ ಆವಂದ ಕೊಲ್ಲುವ ನಿನ್ನಲ್ಲೇ ಕಲ್ತರ ನಿನ್ನ ಅಮ್ಮಗ ಟಪ್ಪೋಲ್ಲದಿಲ್ಲ ಪೋ ಮೂಲ ಅಂಬಿ ಅಂಬಿ ಲಕ್ಕದ ಹೋಗ್ತಾರೆ ಐಕ್ಲೆ ಮಂಡೆ ತುಲೆ ಮಲ್ಲಸ್ತಿಗೆ ತುಲೆ ಆ ರಂಗ ಬಾರ್ದು ಜಾಲ್ಡ ನಾಲಿಪುನ ಮಾರಿಲು ನಮ್ಮಕ್ಕ ಬರ್ತದೆ ಅದಿಕ್ಕ ಪ್ರಸಂಗಿ ಬರ್ತಾನೆ ಅತ್ತಿ ಎಂಕ ಕೊರಿಯರ ಮನಸ್ಸು ಇತ್ತಂడి ಯಾನೊಂಜಿ ರಡ್ಡು ರೂಪಾಯಿ ಕೊರೋಡು ಇತ್ತ ರಡ್ಡು ರೂಪಾಯಿ ಅಂದ ಪಾಪ ಎಂತೆಲ್ಲ ಬಂಗ ಬೈದಾರ ಆಯ್ ದೋಲ್ ಬಟ್ಟಿ ಎತ್ತಿ ಆಯ್ ಮಲ್ಲತ್ತಿಗೆ ಬರ್ತಾರ ತುಯರು ಮಾತಾರಲ್ಲ ನಟ್ಟು ನಾಕುಲು ನಮ್ಮೆ ನಟ್ಟು ನೈ ನಮ್ಮ ಇನಿ ಮುಟ್ಟವರಿ ಅಕ್ಕರದ ಗಡ್ಡಿಗೆ ಎಂದಿಪ್ಪ ಅಂದು ಜಾಲ್ದ ಅಂಬಿ ಸಮಿತ ಲಕ್ಕದನ್ನು ಮಾರಿದೆ ಪಾಪ ಎನ್ನ ಅಮ್ಮ ಏತ ಲೇಕ ಅಂಬಿ ವಾಡ್ದಿತ್ತೀರಿ ಕಾಂಡ ಲಕ್ಕದ ಅರೆಗ ಹೂವೇ ಬೇಲೆ ಜಾಲ್ಡು ಕುಲ್ಲುನ ಅಂಬಿ ಅಡಿಪುಣ ಜಾಲ್ಡು ಕುಲ್ಲುನ ಅಂಬಿ ಅಡಿಪುಣ ಆಂಡತ್ತ ಸೈತೇ ಪೋಯ ನೆಕ್ಕಲೇನುಂಡತ್ತೆ ನೆಕ್ಕಲೆಗೆ ಪರ್ಬ ಬರ್ರೆ ಗೊತ್ತು ಪರ್ಬ ಬರ್ಪುನತ್ತು ಇರೆಗ್ ವಿಷಯ ಗೊತ್ತುಂಡ ಮೂಲ ನಾಯಿದ ಸಂತಾನ ಒರಿಯರ ಬಲ್ಲಿ ವನದ ಅಲ್ಪ ಅಲ್ಪ ನಾಯಿಗೆ ಈಸ ವಾಡ್ಬೇರುತ್ತ ಅಂಚನ ಇಂಚ ಏಸ ಬಾರ್ದು ಬರ್ಪುನಕ್ಲೆ ಈಸ ದೀದಿಗೆರು ಪಡೆಕ್ಲೇನು ಬರ್ಯಾರ ಬಿಡ್ರ ಮಾರಿಲೆ ಅಪ್ಪೆ ದುರ್ಗೆನೆ ಕಾಪು ಒಪ್ಪುದೇ ಕೈ ಮುಗಿಪೇ ಅಪ್ಪೆ ದುರ್ಗಿನೆ ಕಾಪು ಒಪ್ಪುದೇ ಕೈ ಮುಗಿಪೇ ಕಪ್ಪು ಕತ್ತಲೆ ಬದುಕೆ ಪಾದಗು ಶರಣಾಪೇ ಕಪ್ಪು ಕತ್ತಲೆ ಬದುಕೆ ಪಾದಗು ಶರಣಾಪೇ ಅಪ್ಪೆ ದುರ್ಗಿನಿ ಕಾಪು ಒಪ್ಪುದೆ ಕೈ ಮುಗಿಪೇ ಒಪ್ಪುದೆ ಕೈ ಮುಗಿಪೇ ಒಪ್ಪುದೆ ಕೈ ಮುಗಿಪೇ ಆ ಸೂಂಟಂಡಿತ್ತನ ಸೂ ನರಮ್ಮನೆಯ ಜೀವನದ ಕಷ್ಟ ಅವು ಪೊತ್ತುನಗನೇ ಗೊತ್ತಾಪುಣ ಬನ್ಪುನ ಏತ್ತು ಸತ್ಯವಾಯಿನ ಪಾತೆರ ದೇವೇರ್ ಮಾತ ಕೊರಿಯರಿ ಎಂಕ್ ಆಸ್ತಿ ಕೊರಿಯರು ಪೊರ್ಲುದ ಬುಡಿದ್ದಿನ ಕೊರಿಯರು ಸರಿಯಾಯಿನ ಎನ್ನ ವಂಶನ ಬೆಳಗರಂಜಿ ಬಾಲೆನು ಕೊರಿಯರು ಅಂಡ ದಾನೆ ಆಲ್ಪುನ ದೇವೇರ್ ಈತ ಬೇಗ ಎನ್ನ ಕೈ ಬುಡುವೇರು ಬಂಡ ಜಾನು ಎನ್ನಿ ದಿಜ್ಜಾಂಡು ಒಂಜಿ ವಾರ ಅಂಡಿ ಬಾಲೆ ತಿಂದನೇನು ಪೂರ ಕಕ್ಕೊಂದುಲ್ಲಿ ದಾನ ಎಂದು ಗೊತ್ತಿಜ್ಜಿ ದಾದನ ಒಲ್ಲ ನುಪ್ಪು ಕೆಲವು ಜೋಕುಲೆಗೆ ಆಪುಜಿ ಒಲ್ಲ ನುಪ್ಪು ವಿಸಾಪಣ ಅಂದ್ ಪನ್ಪೇರು ಅಂಚದಾಲ ಆದಿಪ್ಪು ಬಂಡದು ಪಂಡಿತರ ನಡೆ ತಬೋಯೆ ಪಂಡಿತರ ತೋಜಿ ಪನಗ ಪಂಡಿತರು ಪನೊಂದುಲ್ಲೇರು ಬಾಲೆದ ಬಂಜಿದೊಲೆ ದಾದನ ಒಂಜಿ ಗೆಡ್ಡೆ ಲಕ್ಕದನಿಗೆ ಬಾಲೆ ಬದುಕದ ಒರಿಯೊಡ್ದು 10 ಲಕ್ಷ ರೂಪಾಯಿ ಖರ್ಚು ಮಲ್ಪೊಡು ಮಂತೇರು ಬಾಲೆದ ಬಂಜಿನ ತಿಗಿತ್ತದ ಆ ಗೆಡ್ಡೆನು ದೆತ್ತಂದ ಮಾತ್ರ ಬಾಲೆ ಬದುಕರ ಸಾಧ್ಯ ಉಂಡಿಗೆ ನಮ್ಮ ಮಲ್ಪುನ್ನೇ ನಮ್ಮ ಜೋಕುಲೆಗೆ ಬೋಡಾದ ಬದುಕನು ಅಂಚಿನ ಬಾಲೆಲ್ಲ ಕಳೆ ಒಂಡ್ ಬೆಂದಂಡ ಯಾನು 10 ಲಕ್ಷಕ್ಕೆ ಓಡೆ ಬೋಪುನ ಎನಡ ಇತ್ತನ ಅಂಚಿತ್ತನ ಜಾಗಿಯನ್ನು ಪೂರ ಮಾರ್ದಾಂಡು ಮುರನಿಯರ ಹುಷಾರಿದ್ದಂದಾದ ಐಕ್ ಪೂರ ಸಾಧಾರಣ ಖರ್ಚು ಮಲ್ತೆ ಇತ್ತ 10 ಲಕ್ಷಕ್ಕೆ ಆಂಡಲ ಬಂಗ ಬರ್ತದೆ ಅಂಚಿಂಚಿ ನರಕ ಬರಂದುಲ್ಲೆ ಎತ್ತು ಮಲ್ತಂದಾಂಡಲ ಆಸೆಗೆ ಇತ್ತನಾತೆ ನಮ್ಮ ಕಾರ್ ನೀಡೋಡತ್ತಂದ ಹಿಡಿದು ಜಾಸ್ತಿ ಓಡೆ ಕಾರ್ ನೀಡ್ರ ಆಪುಂಡು ಮಂದೇರಿ ತರೆಕ್ ಹೋಯ್ತಂಡ ಕಾರ್ಗ್ ಬರ್ಪುಜಿ ಕಾರ್ಗ್ ಹೋಯ್ತಂಡ ತರೆಕ್ ಬರ್ಪುಜಿ ಅಪ್ಪಗಂದ ಎನ್ನ ಬಾಲೇನೆ ಅನು ಕಳೆವನಡು ಆಪುಣ ತುಳುವೇರೆ ಮಳ್ಳುಡು ಬಲತೊಲ್ಜಿ ಗೊಪ್ಪುಡು ಪಿಲಿತೊಲ್ಜಿ ರಂಗು ತೂಲೆಯೇ ಪರ್ಪೋದ ಪೊರ್ತುಡು ಪುರ್ಪೋದ ಮಾಲೇಡು ಜಿಲ್ಜಿನ ರಂಗು ತೂಲೆಯೇ ನಿಕ್ಲೆ ಕೊಂಜ ನರಮ್ಮನೆಯನ ಬಂಗ ಸುಖ ಅಷ್ಟೇಮಿ ಮಾರ್ನೇಮಿ ಚೌತಿ ಓ ಲಜ್ಜತ್ತ ಮಾರೆ ಅತ್ತ ಅನ್ನೆ ಅನ್ನೇರೆ ನವರಾತ್ರಿ ಶುರುವಾತಿ ಅಂಚೆ ಅಂಕ್ಲತ್ತೆ ಕೋಡೆದೆ ಕೋಡೆ ಶುರು ಇನ್ನು ಎರಡನೇ ದಿನ ತಾನೇ ಅಂಕ್ಲ ಜತ್ತ ನನ್ನತ್ತೆ ಜಲಕದಾನಿ 16 ದಿನ 16 ನನಿ ಅಂಕ್ಲ ಕುದುರೋಲಿ ಇಡಿ ನನ್ನತ್ತೆ ನಮ್ಮ ಜಲಕ ನಿಕ್ಲೆಗೆ ಕೈ ಮುಗ್ಗಿದಕ್ಕೆ ಏನು ಅನ್ಬೆ ಮಾರೆ ಎನ್ನ ಇಲ್ಲದ ಅಲ್ಪಾರ್ದು ಪೋಲ್ ಎಂಕ ಪೊಕ್ಕಡೆ ಹರಟೆ ಮಲ್ಪೊಡ್ಜಿಲೆ ಹರಟೆ ಹತ್ತಿಂದೆ ತುಲಿ ಎಂಕ್ಲಂದೆ ಈರೆಗೆ ಈರ್ ಏತನೇರ್ನೆಲ್ಲ ನಂಕವು ಮಲ್ಲ ಈಸೆ ಹತ್ತಿ ಒಂಜಿ ಇಲ್ಲ ನಂಕದಲ್ಲ ಚಿಲ್ಲರೆ ಹೆಚ್ಚ ಸಿಕ್ಕಂದ ನಾಳಿಲ್ಲಡೆ ಬಾಪುಂಡು ತುಲಿ ಇಂದು ಮಾತ ಚರ್ಮವಾದ್ಯಗಳು ಪನ್ಪೇರು ಇಂದು ಬತ್ತದು ಇಲ್ಲ ಬಾಕಿಲ್ಡು ಇಲ್ಲ ಜಾಲಡು ಬೊಟ್ಟು ನಾಡ ಇಲ್ಲ ದುಷ್ಟ ಶಕ್ತಿರು ಮಾತ ಪೋಪ ಈತ ನಮ್ಮ ಆಟದ ಚಿಕ್ಕ ಮೇಳ ಮತ್ತೆ ಚೆಂಡೆ ಬೊಟ್ಟನು ಮಾತ ಅವು ಮತ್ತು ದುಷ್ಟ ಶಕ್ತಿರು ಮಾತ ಪೋಪ ಅಂದ್ರೆ ದುಂಬದಾಕಲು ಹಿರಿಯಾಕಲ್ನ ಕ್ರಮ ಅಂತ ಬಟ್ಲೆ ಅಮ್ಮೆ ಬಟ್ಲೆ ನಿಕ್ಲೆ ಪಂಡ ಬಾಚಾರ ತಾಪುಜ ಮಾರ ದುಷ್ಟ ಶಕ್ತಿ ಲೆಂಚಿ ಸಾವುದ ದುಷ್ಟ ಶಕ್ತಿ ದುಡ್ಡು ಕೊರ್ಜಿಲ್ಲ ಮಲ್ಲಿ ಬಟ್ಲಿ ಪೊಕ್ಕಡೆ ಜಂದೆ ಎನ್ನ ಒಂಜಿ ಯಾನು ಶಾಂತೋಡು ಕುಲ್ಲುದೆ ಪೊಕ್ಕಾಡಿ ಜಂದೆ ನನ್ನ ಕೆಣಕೊರ್ಚಿ ಪಿಸರು ಬತ್ತಂದಾಂಡೆ ಯಾನ್ ಬೊಕ್ಕ ಮೇಯ್ಕ್ ಕೈವಾಡ್ದು ಬಹು ಜಾಗೃತ ಅಂತೊಲ್ಲೆ ಹಾ ಎಂಚಿ ಸಾವುದ ದುಷ್ಟ ಶಕ್ತಿ ಇಲ್ಲಿಯ ದುಷ್ಟ ಶಕ್ತಿ ಇಲ್ಲಿಗೆ ನಮ್ಮ ಇಲ್ಲಲ್ಲಿ ಪುನಂಚಿತ್ರ ಬಂಗನ ಕೇಂದ್ರ ವಾ ದುಷ್ಟ ಶಕ್ತಿ ಇಲ್ಲ ಬರ್ಪುಜ ಐಕೆ ನಮ್ಮ ಏರಿದ ಬಂಡ್ರ ಒಪ್ಪನಿ ನಿಖಿಲೆ ಗೊಂಜು ಏಸಬಾರ್ದು ನಾಳಿಲ್ಲ ಪೋದು ಅಕ್ಲ ಪೊಕ್ಕಾರಿ ಜಂದ ಅಕ್ಲೆಗೆ ಉಪದ್ರ ಕೊರ್ಪುನ ತಂದೆ ಬೊಕ್ಕರಿಯನ ಬಂಗ ಎಂಜಿನ ಬೊಕ್ಕರಿಯನ ಬೇನ ಎಂಜಿನ ಬೊಕ್ಕರಿಯನ ಬೇಜಾರ ಎಂಜಿನ ಅಂದ ನಿಖಿಲೆ ಗೊತ್ತುಂಡೆ ಎಡ್ಡೆಡ್ ಬನ್ಪೆ ಎಂಕ್ ನಾನು ಆಯ್ತ ಶಬ್ದಕ್ಕೆ ಅಣ್ಣಂದ ಎಲ್ಲರದು ಬೊಕ್ಕ ಬೊಟ್ಟೆ ಇಪ್ಪ ಅಂದ ನಿಖಿಲೆಗ ಅವು ಒಯ್ತಕ್ಕುವೆ ಪೋಯ್ದಿರಿ ಯಾರು ಪೋಯ್ದಿರಿ ಯಾರು ಎನ್ನ ಇಲ್ಲದ ಬಾಕಿ ಇಲ್ಲ ಮಾರನೇಮಿಗೆ ಬೇಸ ಅಂತ ಮಾರ ಆಜನೊಂಜಿ ಆಜನ ವಾಣ್ ನಮ್ಮನೆ ಒಂಜಿ ಬೇತೆರ್ಲ ಬಾಲೆಗೆ ಹುಷಾರಿಜ್ಜಿಗೆ 10 ಲಕ್ಷ ಬೋರ್ಡ್ಗೆ ಹೋಯ್ಕಿ ಹುಷಾರ ಹುಷಾರ 10 ಲಕ್ಷ ಬೋರ್ಡ್ ಬಂತರಿಗೆ ಅಂದ ಓ ಈ ಜನ ಶಾ ಪಾಪ ಮಾರಿ ಜನ ಅವೇ ಮಂಡೆ ಆ ಜನ 10 ಲಕ್ಷ ಅವ್ರು ನನ್ನ ನಮ್ಮದಾಯ್ತು ಅನ್ಪೇರೆ ಅವನು ನಂಗೆ ಇಲ್ಲ ಹತ್ರ ನಾನೊಂದು ಇಲ್ಲಿ ಪೋಯ್ ನಮ್ಮ ಅಮ್ಮಾಯಿನಾಗಲ ಇಂಚಿನ ಸ್ಥಿತಿ ಬರ್ರಬಲ್ಲಿ ಸ್ವಾಮಿ. ಪ್ರತಿ ಊರಿ ಅಮ್ಮಾಯಿನಾಗಲ ಬಯಕುನೆಂಜಿನ ಗೊತ್ತುಂಡಿ ತನ್ನ ಮಗನ ಪುಗೆಲ್ಡು ಎನ್ನ ಕಾಟೋಗು ಎನ್ನ ಪುನನ ಆಯ ತುಂಬೊಂದು ಬೋಡು ಎನ್ನ ಕಾಟೋಗು ಆಯ ಸೂಕೊರಡು ಒಂದು ಯಾನೆ ಎಂಜಿನು ಯಾನಂದತ್ತು ಪ್ರತಿಯೊಂಜಿ ಅಮ್ಮೆರಲ್ಲ ಅಂಡ ಪರಿಸ್ಥಿತಿ ತೂನಗ ಯಾನೇ ಎನ್ನ ಬಾಲ್ಯದ ಕ್ರಿಯೆಯನ್ನು ಬತ್ತೋಡು ಆಪುಣ ಅಂದು ತೋಜುನು ಪಂಡಿತರು ಪಂತೇರು ನನ್ನ ರಡ್ಡು ದಿನೊಟ್ಟು ಈರು 10 ಲಕ್ಷದ ವ್ಯವಸ್ಥೆ ಮಲ್ತಿಜಾರ ನಂಡ ಈರ್ನ ಮಗನ ಆಸೆ ಬಿಡೋಲಿ ಬಾರಿ ಬಂಗೋಡು ಏರಡನ ನಟ್ಟದು ಬೇಡದು ಕುಟುಂಬದ ಕಳ್ಳ ಕೇಂದ್ರ 7 ಲಕ್ಷ ಮಲ್ತೆ ನನಲ 3 ಲಕ್ಷ ಅವಡು ದಿನ ಇಪ್ಪುಣ ರಡ್ಡು ನನ್ನ ದಾಲ ಮಲ್ಪರಜ್ಜಿ ಪಿಲಿಯ ಕರಡಿ ಏಸಪಾರ್ದು ನಲಿಪು ನಲ್ಚಿ ಪರ್ಪತೋಲ ಪಿಲಿಯ ಕರಡಿ ಏಸಪಾರ್ದು ನಲಿಪು ನಲ್ಚಿ ಪರ್ಪತೋಲ ಕಲಕು ಜಪ್ಪು ರಂಗು ತೋಲ ಬಲಕು ತುಳುವ ಮಣ್ಣು ತೋಲ ಮಾಲೆ ಮಾಲೆ ಪಣವು ತೋಲ ನಲಿಪುಗ ನಮ ಪಿಲಿ ನಲಿಪುಗ ನಲಿಪುಗ ನಮ ಪಿಲಿ ನಲಿಪುಗ ಬೇಲೆ ಕಂಡುಲ ಇದ್ದೆ ಬೇಲೆ ಕಂಡುಲ ಬೇಲೆ ಕಂಡುಲ ಇದ್ದ ಮೇಲೆ ಕಟ್ಟುದು ಲೀಲದಾದನ ಮುಲ್ತು ಪೋಲೆ ಸೀದಡುಲ ಪೋಲೆ ನರಮಣ್ಯನ ಸ್ಥಿತಿಗತಿ ಎಂಚೊಲ್ಲೆ ఆయన మనసులిప్పున ಚಿತ್ರ ಬೇಜ್ಲ ಬೇಜಾರು ದಾದಂದ ತೆರಿಯಂದ ನಿಕ್ಕುಲು ಈ ಏಸಬಾಡೊಂದು ಈ ನಮ್ಮನೆ ತಿರುಗು ಬರತ್ತ ನಿಕ್ಕುಲಗ ಖಾಲಿ ಬಯ್ಯಾನಾಗ ನಿಂಗರ್ಲ ಪಗಲಿಡೀಕ ಸರಿ ಪೆಟ್ಟ ಬತ್ತಾರಲ್ಲ ತಿಕ್ಕಂಡ ಯಾവുಂಡತ್ತ ಬಲೆ ಎಲ್ಲ ತೆಲಂಜಿ ಬಲೆ ಯಾವನ ಸೈಪೆ ಆನಿ ಮೂಲು ಜಾಲ್ಡಿ ಏತ್ರ ನಾಲಿಪೊಲಿ ನಿಕ್ಕುಲೆಗ್ ಒಂಜಿ ಪಂಡ ಬಾಸಾರ್ತಾವಳಿ ಎಂಚಿನ ಬಾತೆರರಿ ಏರಿ ದಾದ ಬಾತೆರರಿ ದನಿಕ್ಲೇರು ಪಕ್ಕಡೆಲ ದಾಯ್ತೈತೆ ವಿಷಯ ಎಂಚಿನ ಇರುತ್ತೆ ಇತ್ತು ಮಂಡೇಚ ಮಲ್ಪುನ ದಾಯ್ತೆ ಸಂಗತಿ ಮಂಡೇಚ ದಾದಂದ್ ಏರ್ ನಿನಡ ಪಂಡದ ದಾದ ಪ್ರಯೋಜನ ಅಣ್ಣ ದೇವೇರ್ ತುಲೆ ಒರಿಯನ್ನೇ ಸೃಷ್ಟಿ ಮಲ್ತ ನೀರೇನೆ ಅತ್ತು ಇತ್ತ ಏತ ಜನ ಈ ಪ್ರಪಂಚೋಡು ಸೃಷ್ಟಿ ಮಲ್ತಿದ್ದೀರಿ ಅಂದು ಸುಮಾರು ಜನ ಸೃಷ್ಟಿ ಮಲ್ದ ದಾಯ ಸೃಷ್ಟಿ ಮಲ್ತೇನೆ ಒರಿಯಾಗ ಒರಿ ಉಪಕಾರ ಅವಡು ಬಂದ್ಪಣ ದೃಷ್ಟಿ ಸೃಷ್ಟಿ ಮಾಡ್ತೀನಿ ನಮ್ಮ ಮಾತ್ರ ನರಮನೆಯಾಗ ನರಮನೆಯನ್ನು ತೂಂಡ ಆಪೋಜಿದ ಮಂಡ ದೇವೇರ್ನ ಚಿತ್ತ ಬೇತೇನೆ ಪುಂಡು ಇರಗಿ ತೆಂಗಿನ ಮಂಡೇಚವನ್ನಿ ಎನ್ನ ಮಂಡೇಚ ದಾದ ಅಂದ ಪನ್ಪುನ ಮಾರೆ ಅಣ್ಣಣ್ಣ ಎಂಕ ನನ್ನ ಬದುಕೇ ಬೊಡ್ಚಿಂದು ತೋಜಿದ ಬಸ ಇಲ್ಲಿ ನನ್ನ ರಡ್ಡು ದಿನೊಟ್ಟು ಎನ್ನ ಬಾಲ್ಯದ ಜೀವ ಒರಿಯೋಡು ನನ್ನ 3 ಲಕ್ಷದ ಅನಿವಾರ್ಯ ತಂಡು ಎನ್ನ ಬಾಲ್ಯದ ಬಂಜಿಡು ಒವ್ವ ಒಂಜಿ ಗೆಡ್ಡೆ ಉಂಟುಗೆ ಐನು ದೆಪ್ಪೋಡು ನನ್ನ ಒಟ್ಟಿಗೆ 10 ಲಕ್ಷ ಖರ್ಚಾಪಣು ಅಂತೀರಿ ಯಜಮಾನ್ರೆ ತೂಲಿ ಈ ರಡ್ಡು ದಿನ ನನ್ನ ಎಂಕ್ ಬದುಕುನೆ ಬೊಕ್ಕ ಸೈಪುನ ಬಂಡಾರತೆ ಯಾನ ಸೈಲೇನು ಪಂಡೆ ದಯ ಗೊತ್ತುಂಡೆ ಮಾತ ಸಮಸ್ಯೆಗೆ ಸಾವು ಪರಿಹಾರ ತನ್ನ ಸಮಸ್ಯೆಗೆ ಮಾತ ಸಾವೇ ಪರಿಹಾರ ನನ್ನ ಒಂಜಿ 35 ಸರ್ತಿ ಸೈಯೋಡಂಡಿ ತೋರ್ತು ಗೊತ್ತುಂಡ ಸಮಸ್ಯೆದ ಆಗಾರ ಇಂದೆ ಆಯ್ ಅಂದೆ ಎಂಬೆ ತುಲಿ ಆಯ್ ಆಯ್ ಇಲ್ಲಲ್ಲಿ ಬೋಡೈನ ತುಂಡು ಆಂಡಲ್ಲ ಆಯನೇನು ಇತ್ತಿನ ಮುಕ್ಕಾಲು ವಾಸಿ ದುಡ್ಡುನ್ನ ಏರೇರು ತಿಂದಿದ್ದು ಬೋಪುಂಡು ಅಂದ ಇಂದೆ ಎಂಬಿ ಮೇಲಂಚ ಬೆನಿಯರೆಡ್ಡೆ ಬೆನ್ಪೆ ದಿನೊಟ್ಟು ಆಂಡ ಆಯಡ ಒರಿಯುಜಿ ಆಯನ ಬೇತೇನಂಜಿ ಪ್ರಪಂಚ ಇಂದೆ ಆಂಡಲ ಎಂಕ್ಲ ಮಾತ ಒಟ್ಟಾದ ಇತ್ತೆ ಈರ್ನ ಇಲ್ಲ ಬಾಕಿಲಿಗೆ ಮೂಜಿ ನಾಲ್ ಸರ್ತಿ ಬತ್ತ ಈರ್ ಎಂಕ್ಲೇನೆ ನಾಲ್ ಸರ್ತಿ ಇಲ್ಲ ನಾಯ್ಡ್ದಿಗೆ ಮಡೆ ಮಲ್ತು ಕಡಪುಡ್ಯಾರು ಇತ್ತೆ ಕೋಡೆತ್ತು ಮುರಾನಿ ಎಂಕ್ಲೊಂಜಿ ಎರಡು ದಿನಕ್ಕೂ ದುಂಬು ಬಣ್ಣಗಳ ಈರೆಂಕ್ಲೆ ಜೋರ್ ಮಲ್ತಾರೆ ಈರ್ ಮನಸ್ಸು ಎನ್ನಿದ್ ಪರ್ ಪಂಡಿನ ಭಾಷೆನೇ ಅರ್ಥ ಆಪುಜಿ ಕಾಸು ಮಲ್ಪನ ಒಂಜೇ ಉದ್ದೇಶ ಉಂಡು ಇಡೆ ಬತ್ತ ಅಂದೆ ಮತ್ತೆ ಏತ ನೇರ್ನಲ್ಲ ಕುಡ ಕುಡ ಬರ್ಪಾರ ನಾಂಡ ಬೊಕ ಇಂಚಿನ ಅಂತೀರಿ ನೋಡು ಮಾರಾಯ ಅಣ್ಣ ಎಂಕ್ಲೆಗ್ಲ ಮೋನೆಡ್ ಚೋಲಿ ಮಾನ ಮರ್ಯಾದಿ ನಾಚಿಗೆ ಮಾತ ಉಂಡು ಎಂಕ್ಲಲ ದಾಲ ಓಳ್ಳ ನಟ್ಟು ನಕಲು ಏರ್ನನ ಕಾಸುಗೆ ಕೈ ಒಡ್ಡು ನಂಚಿನ ಜನಕ್ಕಲು ಅತ್ತು ಇಂದೆ ಎಂಕ್ಲ ಇನ್ನಿ ಬತ್ತಿನದಯ ಗೊತ್ತುಂಡೆ ಇಂದೆ ಈ ಚೀರ ಅವನು ಪತ್ತೊಂಡೆ ನೆಟ್ 5 ಲಕ್ಷ ಉಂಡು ಪಣ ಉಂಡು 5 ಲಕ್ಷ ಉಂಡು 5 ಲಕ್ಷ ಈರೆಗ್ ಕೊರಿಯರಿಂದ ಎಂಕ್ಲ ಕೊನತ್ತನನ್ನ ಐನೀರು ದೆತ್ತೊನ್ನೆ ಈರ್ನ ಬಾಲೆಗೆ ಉಸರಿಜಿ ಪನ್ಪುನ ಇಸಯ ಎಂಕ್ಲೆಗ್ ಗೊತ್ತಾತಂದು ಇಂದೇನು ಕೊನೋದು ಈರ್ನ ಬಾಲೆಗೆ ಬೋಡಪ್ಪನಂಚಿನ ಮರ್ದು ಮಲ್ಪಲೆ ಬಾಲೆ ಉಸಾರಾದ ಬರಾಡು ಬತ್ತನ್ನ ನನ್ನ ಬರ್ಪಿಯೋರ್ಸನ ಬುಕ್ಕದೋರ್ಸನ ಉಸಾರಾಯಿ ಬುಕ್ಕ ಎಂಕ್ಲೊಂಜಿ ಪಿಲಿತ್ತೊಂಜಿ ತಂಡ ಮಲ್ಪೆರೊಂಡು ಒಂಜಿ ಪಿಲಿಯೇಸ ಪಾಡಲಂಜಿ ರಂಗದ ಸತ್ಯನು ತೆರಿಯಲ್ದೆ ಪೋಯಿ ಬೆಂಗದ ಪುರಿಯಾಗೆ ರಾಗದ ಸತ್ಯನು ತೆರಿಯಲ್ದೆ ಪೋಯಿ ಬೆಂಗದ ಪುರಿಯಾಗೆ ರಂಗದ ಬೇಗರಡೆ ಬೆಂದಿನ ಪಣವುಡು ರಂಗನ ಬೆಳಗಾಯೇ ರಂಗನ ಬೆಳಗಾಯೇ ರಾಗದ ಸತ್ಯನು ತೆರಿಯದೆ ಪೋಯೇ ರಾಗದ ಸತ್ಯನು ತೆರಿಯದೆ ಪೋಯಿ ಬೆಳಗದ ಪುರಿಯಾಯೇ ರಂಗದ ಬೇಗರಡೆ ಬೆಂದಿನ ಪಣವುಡು ರಂಗನ ಬೆಳಗಾಯೇ ಇಲ್ಲದ ರಂಗನ ಬೆಳಗಾಯೇ ಶರಣಾಯೇ ಬುಲಿಪ್ಪರೆ ಎನ್ನ ಕಣ್ಣುಡು ನೀರಿಜ್ಜಿ ಎನ್ನ ಬಾಲದ ವಿಷಯ ಬುಲ್ತು ಬುಲ್ತು ಬುಲ್ತದು ಎನ್ನ ಕಣ್ಣದ ನೀರು ಆಜಿದು ಹೋತನು ಏತೋ ಸರ್ತಿ ಎನ್ನ ಇಲ್ಲ ಬಾಕಿಲಿಗೆ ಬತ್ತಾರು ಬರ್ಪುಣಂಚಿತ್ರ ಪೊರ್ತುಡು ಮಲ್ಪರೆ ಬೇಲೆ ಜಂದ ರಂಗಬಾರ್ದು ತಿರ್ಗಬಾರು ನಿಖಲೆ ಪರಿಹಾರ ದುಡ್ಡುಗು ಬೋಡಾದು ನಿಖಲೆಗೆ ಕುಸಿಕ್ ಖರ್ಚು ಮಲ್ಪರ ದುಡ್ಡುಗು ಬೋಡಾದು ನಿಖಲು ಈ ನಮ್ಮನೆ ರಂಗಬಾರ್ದು ನಲಿಪರು ಅಂದ ಪಂಡೆ ಅಂಡ ಯಾನ ಆತ ನೆರ್ನಲ್ಲ ಇನ್ನು ಒಂಜಲ್ನ ಮನಸ್ಸು ಜೀವನಂದ ಇನ್ನು ಎನ್ನ ಬಾಲ್ಯದ ಜೀವನ ಒರಿಪರ ಬೋಡದ 5 ಲಕ್ಷ ರೂಪಾಯಿನ ಕೊಣತ್ತು ಕೊಡ್ತಾರೆ ಅಂದ ಇಜ್ಜಣ್ಣ ನಿನ್ನ ದೆತ್ತೋ ನಂಚಿತ್ನ ಅರ್ಹತೆ ಎಂಕ ಖಂಡಿತವಾದಲ ಇಜ್ಜಿ ದಯದೀದು ಬೇಜಾರು ಮಲ್ಪಡ್ಚಿ ನಿನ್ನ ಕೊನೊಲಿ ಅಣ್ಣ ವಿಷಯ ಕೇಳಿ ಸತ್ಯ ಸಂಗತಿ ಅನ್ ಪನ್ಪೆ ಈರ್ ಈತಿ ಅಂಕ್ಲೇನಿ ಎಲ್ಲೇ ಮಲ್ತನ ಖಾಲಿ ಕಾಸುಗೆ ಬೋಡದ ಈರ್ನ ಬಾಕಿಲ್ಗೆ ಬರ್ಪುನಕ್ಲಾಂಡ ಈರ್ ನನ್ನ ನಿನ್ನ ಏರ್ ಬರ್ಪೇರಿಯ ಬಂಡದ್ದು ಪೋತುವೇರು ಎಂಕ್ಲ ಕಾಸುಗೆ ಬೋಡದು ಏಸ ಮಲ್ಪುನಕ್ಲ ಅತ್ತಣ್ಣ ತುಳಿ ಇಂಬಿಯಡಲ ಕೋಟಿದಲದ್ದಿ ಇಂಬಿಯಲ ಕೋಟ್ಯಾಧೀಶ್ವರ ಅತ್ತು ಎಂಕ್ಲ ಏರ್ಲ ಕೋಟಿತ್ತು ನಕ್ಲತ್ತು ಆಂಡಲ ಒಂಜಿ ಪೊರ್ತುತ್ತುಂಡು ಎಂಚ ಗೊತ್ತುಂಡೆ ನಟ್ಟದು ನಮ್ಮ ಪಂಡ ನಾಳಿಲ್ಲಡೆ ಏಸಬಾರ್ದು ಪೋದು ಬಂಜಿ ದಿಂಜವನ ಪೊರ್ತುತ್ತುಂಡು ಐದು ಬುಕ್ಕ ಕಾಲವಂತೆ ಬದಲಾಂಡಿ ದೇವರಿಗೆ ಪರಕ್ಕೆ ಬಂಡದು ಏಸಬಾರ್ದು ನಂಚಿನ ಕಾಲ ಬತ್ತುಂಡು ಇತ್ತೆ ಈ ಕಲಿಯುಗತ ಕಡೇತ 21ನೇ ಶತಮಾನ ಎಂಚಾತನು ಗೊತ್ತುಂಡೆ ದನಿಕುಲೆ ವೇಷ ಪಾಡ್ಬೇರು ಒಯ್ಕು ಬಲ್ನೆ ಬಂಜಿ ದಿಂಜ ಎರತ್ತಿ ನಮ್ಮ ಪರಕ್ಕೆಗೆ ಅತ್ತಂದಾಂಡಲ ಊರುಡು ಏರಾಲ್ನ ಅನಾರೋಗ್ಯದ ಜೋಕುಳು ತೇರ್ನ ಅನಾರೋಗ್ಯ ಇಡುತ್ತಿನಕಲು ತೇರ್ನ ಎಂಕ್ಲ ಏಸಬಾರ್ದು ಒಟ್ಟು ಮಲ್ತನ ಕಾಸನೈಕ್ ಕೊರಡು ಬಂಪನ ಉದ್ದೇಶಡು ಎಂಕ್ಲಂದತ್ತು ಕೆಲವು ತಂಡದಕ್ಲು ಮತ ಉಳ್ಳೇರು ಐಟ್ ಎಂಕ್ಲನ ಒಂಜಿ ತಂಡ ಎಂಕ್ಲ ಇನಿ ಮುಟ್ಟ ಏತೋ ಸರ್ತಿ ಈರೆಗೆ ಎಂಕ್ಲ ವೇಷ ಪಾಡ್ದು ತುಯರೆ ತಿಕ್ಕದಪ್ಪ ಅಷ್ಟಮಿ ದಪ್ಪಗ ಚೌತಿ ದಪ್ಪಗ ನವರಾತ್ರಿ ದಪ್ಪಗ ಇನಿ ಮುಟ್ಟ ಎಂಕ್ಲ ಸ್ವಂತ ಖರ್ಚಿಗಿಂದು ಎಂಕ್ಲ ಇಲ್ಲ ಬಾಕಿಲಿಗೆ ಪೋದು ತಿಕ್ಕಿನಂಚಿನ ಕಾಸನ್ನು ಎಂಕ್ಲ ಮುಟ್ಟು ಜನ ಎಂಕ್ಲ ಎಂಕ್ಲೆಗ್ ಒಂತೆ ಸಮಾಜಕ್ಕೂ ಸರ್ವಸ್ವ ಎಣ್ಣಿನಕ್ಲು ಎಂಕ್ಲ ಅಂಚಾದ ಪುನಗ ಎಂಕ್ಲ ಮುರಾಣಿ ಬತ್ತದ ವಿಷಯ ತೆರಿಬೆಟ್ಟಿಗೆ ಈರ್ನ ಬಾಲ್ಯದ ಪುದರ್ಡೇ ಎಂಕ್ಲ ಎಣ್ಣಿದಿಂದು ಒಟ್ಟು ಮಲ್ತನಂಚಿನ ಕಾಸನ್ನ ನನ್ನ ರಡ್ಡು ದಿನಟ್ಟು ಕುಡ ಬರ್ಪ ಕುಡ ಒಟ್ಟಾಯಿನ ನೀರ್ನ ಕಾಯ್ಟು ಕೊರ್ಪ ಅವು ಈರ್ನ ಬಾಲೆ ಅತ್ತನ್ನ ಬಾಲೆ ಈರ್ನ ಅಂದಂಡಲ್ಲ ಎಂಕ್ಲೊಂಜಿ ಮೆಗ್ಗಿಯಲೆಕ್ಕ ಎಂಕ್ಲ ಎಣ್ಣಿದ ಅಂಚಾದ ಪುನಗ ಈರ್ ಇಂದೇನು ದೆತ್ತೋ ನೋಡು ದಯಪಂಡ ಎಂಕ್ಲ ಮೆಗ್ಗಿಯನ್ನು ರಿಪೇರ್ ಹೊಡೆದು ಈರ್ ದೆತ್ತೋ ನೋಡು ಈರೆಗೆ ಎಂಕ್ಲ ಕೊರ್ಪ ಅಂದ್ ಮಲ್ಪೊಡ್ಚಿ ಅವೇ ಜೋಕುಲು ಪಂಡ ದೇವರಿಗೆ ಸಮಾನಗೆ ದೇವರ್ನ ಈ ಪೊರ್ತು ಎಂಕ್ಲ ವೇಷ ಮಾಡ್ದ ಎಂಕ್ಲ ಏಪುಲ ವೇಷ ಮಾಡ್ದು ಪೋಪುಜ ಅಷ್ಟಮಿಗ ಚೌತಿಗ ನವರಾತ್ರಿಗ ಪಂಡ ದೇವರ್ನ ಪರ್ಬೋಗು ಮಾತ್ರ ದೇವರ್ನ ಪರ್ಬೋದಾಗ ಎಂಕ್ಲ ವೇಷ ಬಾರ್ದು ಮಲ್ತನ ಕಾಸು ಅವು ದೇವರಿಗೆ ಅರ್ಪಿತ ಅವಡು ಜೋಕುಲು ಬಾಲೆ ಪಂಡ ದೇವರತಿ ಆ ಬಾಲೆ ಒರಿತೋನುಕ ದಯಪಂಡ ದೇವರನ ಬುದಾಡು ಸಂಪಾದನೆ ದೇವರಿಗೆ ಸಂದಾಯ್ತ ಅವಡು ಇರು ದೆತೊಲ್ಲಿ ತುಳುನಾಡಿತ್ತನಂಚಿತ್ತನ ಪ್ರತಿ ಒಂಜಿ ಕಲೆಕ್ಕುಲ್ಲ ಅತ್ತಂದಾಂಡ ಪ್ರತಿ ಒಂಜಿ ತುಳುನಾಡದ ಸಂಪ್ರದಾಯಲು ಹೂವುಂಡ ಅವು ತುಳುನಾಡನ್ನು ಒರಿಪರ ಬೋಡಾದ ಅತ್ತಂದೆ ತುಳುನಾಡದ ಪುದರ್ನ ಹಾಳು ಮಲ್ಪರ ವಾ ಕಾಲೋಗ್ಲ ಅತ್ತಿಂದ ಪನ್ಪುನ ಚಿತ್ತನ ಸತ್ಯ ಇಂಕಿತ್ತ ಅರ್ಥ ಅಂಡ್ ಎನ್ನ ಮನಸ್ಸುಡೊಂಜಿ ಎಲ್ಲಿಯ ಭಾವನೆ ಇತ್ತಂಡು ರಂಗ ಪಾಡ್ದು ಒವ್ವೊವ್ವ ವೇಷ ಮಲ್ಪೇರು ಆ ವೇಷನ ಎಲ್ಲಿಯ ಮಲ್ಪೇರು ಅತ್ತಂದಾಂಡ ಓಲೋಲ ಪರ್ದು ಎಂಚಿನ ವ್ಯವಹಾರ ಬೊರ್ಚನ್ನ ಪೂರ ಮಲ್ಪೇರು ಅಂಡ್ ಇನಿಕ್ಕು ಗೊತ್ತಾನನ್ನ ರಂಗ್ ಮೋನೆಡಿತ್ತಂದಾಂಡ್ಲ ಅಕ್ಕಲ್ನ ಮನಸ್ಸು ಈತಿ ಎಡ್ಡೆ ಉಂಡು ಪನ್ಪುನ ಚಿತ್ನ ಒಂಜಿ ಸತ್ಯ ಗೊತ್ತಾಂಡು ಅಪ್ಪಗಂತಾಂಡ ಉಂದು ನಿಕ್ಲೆ ಗತ್ತನ್ನ ಒಂದು ಕೈ ಮುಗ್ಗಿನ ನಿಕ್ಲೆ ಗತ್ತು ತುಳುನಾಡ್ದು ಇಂಚಿನ ರಂಗ ಪಾಡ್ದು ಏರು ಮಾತ ವೇಷ ಮಲ್ತದು ಎಡ್ಡೆ ಮನಸ್ಸು ದೀದು ಒರಿಯನ ಬಾಲೆನ ಒರಿಪೋಡು ಒರಿಯನ ಇಲ್ಲನ ಒರಿಪೋಡು ಪಂಡದು ಬಾರಿ ಬಂಗ ಬತ್ತದು ಇಂಚಿನ ಬಂಗ ಬರೊಂದುಲ್ಲೆರ ಅಕ್ಲೆಗೆ ಮಾತರೆಗಳ ಎನ್ನ ಸಾವಿರತ್ತೊಂಜಿ ಸೊಲ್ಮೇಲನ್ನ ಸಾವಿರತ್ತೊಂಜಿ ಸೊಲ್ಮೇಲು ದಾದ ಗೊತ್ತು ನನ್ನ ಈರೆಗೆ ಇಂಚೆ ಎಂಕಲ್ನ ಮಿತ್ತಲ ಒಂಜಿ ಸಂಶಯ ಬರಿಯರ ಕಾರಣ ಉಂಡು ಈತ ಕೆಲವು ಮಾತ ಕೆಲವು ನಮ್ಮನ ದೇಶ ಆಟದ ಏಸ ಮಲ್ಪುಣ್ಣ ದೇಬೇರ್ನ ಏಸ ಮಲ್ಪುಣ್ಣ ಮಲ್ತದು ಅಕಲು ಪೊರ್ಲುಡು ಇಲ್ಲ ಬಾಕಿಲ್ಗೆ ಬೋದು ಪೊರ್ಲುಡು ರಡ್ಡು ಶಬ್ದ ಪಾತಿರ್ದು ಇಲ್ಲ ಅಲ್ಲಿ ಕೊರ್ನೆನ್ ದೆತ್ತೊಂಬೊಂಡ ಮಲ್ಲೆತ್ತು ಒಂದು ವೇಸೋಡಿ ಪೋದು ಗಡಂಗ್ ಪೋಪುನೆ ಪರ್ಪುನೆ ಬುಕ್ಕ ಒಲ್ಪ ಒಲ್ಪ ಬತ್ತದು ಗಾಡಿಡ್ ಪೋಪು ನಲ್ತಿದ್ದು ತಲ ಪದ್ಯೋಗು ನಲಿಪು ಇಂಚಿತ್ರ ಮತ ಮಲ್ಪು ಇತ್ತಲ ಕಾಲ ಚಂಡ ಮುಂಡರುಂದು ಪಣ್ಣಗ ಚಂಡ ಮುಂಡೇರು ಗಡಂಗಡ್ದು ಬಿದೈವರು ಬಿದೈವರು ದೇವೇರ್ನ ಏಸ ಮಾಡ್ದು ಬಯ್ಯನಗ ಪರ್ದು ಚರಂಡಿಗೆ ಬೂರ್ನ ಇಂಚ ಮಾತ ಕೆಲವು ಜನ ಮಲ್ತಿನಿಡ್ದ ಹತ್ರ ಮಾತಿರಲ್ಲ ಒಂಜೇ ರಾತ್ರಿ ತೂಕು ನಾಡಿ ಮುಟ್ಟ ಆತನನ್ನ ಆಂಡ ಇತ್ತೆ ಸಮಾಜ ಬದಲಾತಂದ್ರೆ ಮಾತಿರಲ್ಲ ಅಂಚ ಇಪ್ಪುಜೇರು ಈರಿ ಕಾಸುನ ಪತ್ತೊಂದು ಸುರೂಕು ಪಂಡಿತೇರು ನಡೆ ಪೋಲೆ ಎಂಕ್ಲ ಅಲ್ಪ ಬರ್ಪ ಬತ್ತದ ರಡ್ಡು ದಿನಟ್ಟು ಕುಡ ಬರ್ಪ ದಾನೆ ಅಪ್ಪನೊಂದು ತೂಕ ಆಂಡ ಒಂಜನ್ನ ದಾಯ್ತನ ಇತ್ತನೆ ಯಾನೊಂಜಿ ಪಾತೆರ ಪನೊಂದುಲ್ಲೆ ಎನ್ನ ಬಾಲೆ ನಿಖಲ್ ಎನ್ನ ಈ ಪನೌಡು ಒರಿಯುವೇನ ಇಜ್ಜನ ಅಂದ್ ಪನ್ಪುನ ಪ್ರಶ್ನೆ ಇರಲ್ಲ ನಿಖಲ್ನ ಈ ರಂಗ ಪಾಡ್ನಕಲ್ನ ಈ ಎಡ್ಡೆ ಮನಸ್ಸುಗಳನ್ನ ಎನ್ನ ಬಾಲೆಗೆ ದೇವಿರ ಎಡ್ಡೆ ಅಲ್ಪೇರಿ ಎಡ್ಡೆ ಮಲ್ತನ ಅನ್ನೊಂದಾಂಡ ಬರ್ಪಿಯರ್ ಸೊರ್ದು ಬೊಕ್ಕ ಎನ್ನಲ ಎನ್ನ ಮಗನಲ ರಡ್ಡು ಪಿಲಿ ಉಂಡೆ ಕರಡಿ ಏಸ ಪಾಡ್ದೆ ನಲಿಪು ನಲ್ಜಿ ಪರ್ಪ ತೋಲ ಕಲಕು ಜಪ್ಪು ರಂಗ ತೋಲ ಬಲಕು ತುಲುವ ಮಣ್ಣು ತೋಲ ಮಾಲೆ ಮಾಲೆ ಪಣವು ತೋಲ ನಲಿಪುಗ ನಮ ಪಿಲಿ ನಲಿಪುಗ ನಲಿಪುಗ ನಮ ಪಿಲಿ ನಲಿಪುಗ ನಲಿಪುಗ ನಮ ಪಿಲಿ ನಲಿಪುಗ ಚಾಮುಂಡಿಯುದರು ನಿನ್ನ ಮಹಿಷಾಪುರದಲ್ಲಿ ಮೂಕಾಂಬಿಕೆ ಎಂದು ಕರೆದರು ಕೋಲಾಪುರದಲ್ಲಿ ಚಾಮುಂಡಿಯುದರು ನಿನ್ನ ಮಹಿಷಾಪುರದಲ್ಲಿ ಮೂಕಾಂಬಿಕೆ ಎಂದು ಕರೆದರು ಕೋಲಾಪುರದಲ್ಲಿ ಕಾಯುವೆ ವಿವಿಧ ರೂಪವ ತಳೆದು ಭಕ್ತರ ಕುಲವನ್ನು ಕಾಯುವೆ ವಿವಿಧ ರೂಪವ ತಳೆದು ಭಕ್ತರ ಕುಲವನ್ನು ಶ್ರೀಪದ ಪಂಕಜ ಧ್ಯಾನವ ಮಾಡಲು ತರುವೆ ಜಯವನ್ನು ತಾಂಬೂಲ ಕಾಣಿಕೆ ತಂದಿಗೆ ಮಂಜಬಿಕೆ ತಾಯಿ ಅರಶಿಣ ಕುಂಕುಮ ಹೂವಾದಂದಿಗೆ ದೇವಿ ಮಹಾಮಾಯಿ ಶಬರಿಗಿರಿಯ ಮೇಲೆ ಕುಳಿತ ಭುವನೇಶ್ವರಿ ತಾಯೇ ಶಬರಿಗಿರಿಯ ಮೇಲೆ ಕುಳಿತ ಭುವನೇಶ್ವರಿ ತಾಯೇ ಮನದಲ್ಲಿ ಅಯ್ಯನ ಸ್ಮರಣೆಯ ಮಾಡುತ್ತ ಕುಳಿತ ಸುಂದರಿಯೇ ತಾಂಬೂಲ ಕಾಣಿಕೆ ತಂದಿಗೆ ಮಂಜಾಬಿಗೆ ತಾಯೇ ಅರಶಿಣ ಕುಂಕುಮ ಹೂವಾದಂದಿಗೆ ದೇವಿ ಮಗಮಾಯೇ ಮಗಮಾಯೇ ಅಮ್ಮ. ಯಕ್ಷ ತೆಲಿಕೆ.